ಈ ಸ್ಮಶಾನ ಪಂಡ ದಾದ ಸುರೂಕಾದ ಇಂಗ್ಲಿಂಜ್ ತೀರಿಪಾಲೆ ಸ್ಮಶಾನ ಪಂಡ ಲಕ್ಷಾಧಿಪತಿ ಇಲ್ಲ ಭಿಕ್ಷಾಧಿಪತಿ ಸೈತಂಡಲ್ಲ ಏನು ಫ್ಲಾಟ್ ಪತ್ತವಜರು ಈಶ್ವರ ದೇವರು ಕೈಲಾಸ ಬುಡ್ದು ಆರು ಉಪ್ಪು ಮಶಾನ ಹುಡುಗಿ ಮಿತ್ತು ದ್ವಾರದಾಡಿ ಬಣ್ಣ ರಡ್ಡ ನಾಯಿಲು ಅಲ್ಪ ಜಿಪ್ಪು ಐಕ್ಲೇನು ಉಪ್ಪು ಬಾರ್ದು ಐಕ್ಲೇನು ಪುಡ್ಡಾಡ ಕೈ ಮುಗಿದು ಬರ್ಪೀನಿ ಆಂಬ್ಯುಲೆನ್ಸ್ ಹಾಕಲು ಮತ್ತು ಓಪೋಡಿ ಪೋನು ಕಾರ್ದು ಇಡಿಟ್ಟು ಉಗ್ರದ್ದು ಇಡಿಟ್ಟು ಬರ್ಪಿನ ಕೊರೋನಾ ಯಾನು ಒಂಜಿ ಮರನನ್ನು ಕಿಟ್ಟು ಓಪನ್ ಮಲ್ತು ಪೊತ್ತದೆ ಅಪ್ಪ ಎಂಕಗಳು ಬಂದೆ ಈರಿನ ಧೈರ್ಯ ಮೆಚ್ಚಿ ಬಂದು ಮರನ ಪೊತ್ತ ಒಂದು ಪುನಗ ಕರೆಂಟ್ ಪೋಂಡ ಈ ಮೈ ಕೈ ಒಂಚೂರು ಬ್ಯಾನೆ ಒಂಜಿ ದೇಹ ನಮ್ಮ ದಪನ ಮಲ್ಪುನಾಗ ಪೂರ ಪ್ರೇತ ನಮ್ಮ ನಲಿಪೋಗಿ ನಂಗೆ ತೋಚಿ ಪದ್ಮನ್ನ ಒಂಜಿ ಮರಣ ಪೋದು ಬತ್ತಿ ಬೊಕ್ಕ ನಮ್ಮ ಇಲ್ಲಾಗ ಪೊಗ್ಗೋಡನ ಮೀದು ಪೊಗ್ಗೋಡು ಬಂದು ಐತ ದಾದ ಅವು ಪಂಡ ನಮ್ಮ ಮರನ ಮುಟ್ಟುವ ಕ್ರಿಶ್ಚಿಯನ್ದಾಗ ಪೆಡಿಕೆದೊಲ ಮುಸಲ್ಮಾನ್ ಮುಟ್ಟು ಜೇರು ಸ್ಮಶಾನಗ ಪೊಣ್ಣು ಪೊಂಜೋಲು ಬರ್ರೆ ಬಲ್ಲಿ ಬಂದ್ಬಿನ ಚಿತ್ರ ಉಂಡು ಅವ್ನು ದಾಯಗ ಬೋಡದು ಪೊಂಜೋಲು ಸೈತನ ಹೊರ್ಕೊಂಡು ಹೋಗ್ತಾರೆ ಸೊಲ್ಮೆ ಒಂದು ಪುಣಚಿತ್ರ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುನಾಡಿದ ಆಚಾರ ವಿಚಾರ ಐತ ಒಟ್ಟಿಗೆ ಸಂಸ್ಕೃತಿಲು ಮದೆಯ ಒಂದು ಪುಣಚಿತ್ರ ಆಚರಣೆ ಅತ್ತನಾಡ ಎರಾಂಡಲವರಿ ನಮ್ಮ ತುಳುವೆ ಸಾಧನೆ ಮಲ್ತೊಂದಲ್ಲಿ ಬಂದಿತ್ತನಾಡ ಆ ಸಾಧಕನೇ ನಿಖಲಿಗೆ ಪರಿಚಯ ಮಲ್ಪುಣ ಚಿತ್ರ ಎಲ್ಲೇ ಪ್ರಯತ್ನ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಎಂಗಳು ಮಂತೊಂದಲ್ಲ ಅಂಚಾದು ಇನಿಯಂಗಳು ಬೈದಿನ ಚಿತ್ರನ ಜಾಗೆ ಶಕ್ತಿನಗರದ ರುದ್ರಭೂಮಿಗೆ ಅಂಚಾದು 22 ವರ್ಷದಿಂದ 4,000 ಜಾಸ್ತಿ ಶವ ಸಂಸ್ಕಾರ ಮಂದಿನ ಚಿತ್ರನ ಶಕ್ತಿನಗರ ಕಕ್ಕೆ ಬೆಟ್ಟದ ಪದ್ಮನಾಭನ್ನೇ ನಮ್ಮೊಟ್ಟಿಗೆಲ್ಲರು ಅರಡ ಪಾತಿರೊಂದು ಬರ್ಕ ಸ್ಮಶಾನದ ಬಗ್ಗೆದ ರೋಚಕ ಕತೆ ನಮ್ಮ ಮಾತೆಲ್ಲಕ್ಕೆ ಬಿಕೊಂಡೆ ಮತ್ತು ಕೇಳೊಂದು ಬರ್ಕ ಬಲೆ ಸೊಲ್ಮೆತ್ತು ಒಂದು ಪುಣಚಿತನ ಮಾತೆರೆಗ್ಲ ಸುರೂಕಾದ ನಮಸ್ಕಾರ ಶವ ಸಂಸ್ಕಾರ ಅತ್ತನಾಡ ಸ್ಮಶಾನ ಪನ್ನಗ ನಂಗೆ ನೆನಪಾಪಿನಿ ಅತ್ತನಾಡ ನಂಗೆ ಕಣ್ಣ ದಿಕ್ಕು ತೋಜು ನಾವು ಆ ಪುನಃ ಬತ್ತವನ್ನ ಜಾಗೆ ಬಂದು ಅಂಡ್ ಆ ಪುನಃ ಬತ್ತವನ್ನ ಚಿತ್ರನ ಜಾಗೆದಾದನು ತೋಲೆ ಸ್ಮಶಾನದಾದನು ತೋಲೆ ಲೆಕ್ಕ ಐತನ ಏನು ಚಿತ್ರ ಒಂಜಿ ಪವಿತ್ರವಾಣಿ ಚಿತ್ರನ ಕತೆ ಉಂಡು ಅಂಚಾದೆ ಆ ಕಥೆಯನ್ನು ನಾವು ಆತೆಲ್ಲ ಕೇಳೊಂದು ಬರ್ಬಣ ಚಿತ್ರನ ಪುರ್ತು ಕರಿನ 22 ವರ್ಷದಿಂದ ಈ ಸ್ಮಶಾನ ಪುನಃ ಚಿತ್ತಿನ ಅವೇತೋ ಸಾವಿರ ಆ ಒಂಜಿ ಪುನಃ ಬೊತ್ತ ಏನ ಚಿತ್ತಿನ ಪಂಡ ಶವ ಸಂಸ್ಕಾರ ಮಂದಿನ ಚಿತ್ತಿನ ಪದ್ಮನಾಭನ್ನೇ ಕಕ್ಕೆ ಬೆಟ್ಟುದಾರು ನಮ್ಮೊಟ್ಟಿಗೆಲ್ಲರು ಅಂಚಾದೆ ಪದ್ಮನ್ ನಡೀನಿ ಸ್ಮಶಾನದ ಬಗ್ಗೆ ಎಂಕಲು ಮಾತೆಲ್ಲ ತೆರಿಯೊಂದು ವರ್ಕ ಪದ್ಮನ ಸುರೂಕಾದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ಗೆರಿಗೆ ಆತ್ಮೀಯ ಚಿತ್ರನ ನಮಸ್ಕಾರ ಅಂಚನೆ ಕಾರ್ಯಕ್ರಮಕ್ಕೆ ಸ್ವಾಗತ ತೂಲೆ ಪದ್ಮನ ಒಂಜಿ ನಂಗೆ ಸ್ಮಶಾನ ಪನ್ನಗ ಒಂಜಿ ಸಾಮಾನ್ಯವಾದ ಇಂಗ್ಲಿಗೆ ನೆನಪಾಪಿನಿ ಒಂಜಿ ಪುನಃ ಬತ್ತವನ ಜಾಗೆ ಮಾರೆ ಪುನಃ ಬತ್ತವೇರು ಪೋಪೇರುಂದು ಅಂಡ ಇರ್ನ ಅರ್ಥಡು ಈ ಸ್ಮಶಾನ ಪಂಡ ದಾದ ಸುರೂಕಾದ ಇಂಗ್ಲಿಂಜ ತೀರಿಪಾಲೆ ಸ್ಮಶಾನ ಪಂಡ ಲಕ್ಷಾಧಿಪತಿ ಇಲ್ಲ ಭಿಕ್ಷಾಧಿಪತಿ ಸೈತಂಡಲ್ಲ ಏನು ಫ್ಲಾಟ್ ಪತ್ತವಜರು ಅವು ಐಕೊಂಜಿ ಮಶಾನ ಪಂಡ ಈಶ್ವರ ದೇವರು ಕೈಲಾಸ ಬುಡ್ದು ಆರು ಉಪ್ಪು ಮಶಾನ ಹುಡುಗಿ ಪಂಡ ಮಶಾನ ಆತ್ ಪವಿತ್ರ ಭೂಮಿ ಭೂಲೋಕೋಡು ಮಶಾನದ ಮಿತ್ತು ಪವಿತ್ರ ಭೂಮಿ ಇಜ್ಜಿಗೆ ದೈವ ದೇವಸ್ಥಾನ ಮಾತ ಮೆಟ್ಲ ನಮ್ಮ ಆತ್ಮಲ್ಲ ದೇವರು ಅಂಡ ಸೈತಿನ ನಮ್ಮ ಆತ್ಮ ದೀಪನ ಐಕೊಂಜಿ ಮಶಾನ ಬಂಡ ವೀರಭಾವ ಬಂಡೆ ಬಂಡ ಈಶ್ವರ ದೇವರು ಈಶ್ವರೇ ಭೂಲೋಕೋಡು ಒಂದು ವೀರಭಾವ ಅದಂತುದೀನಿ ಪುನಃ ಬತ್ತಾರೆ ಸತ್ಯರಿಚಂದ್ರೆ ಅರ್ನ ಸತ್ಯ ಪರೀಕ್ಷೆ ಕೊಬ್ಬಾಡದು ವಿಶ್ವಾಮಿತ್ರ ಮುನಿಸ್ವಾಮಿ ಮಶಾನ ಉಂತಾದೀನಿ ಅರ್ನ ಮಗನ ಇಂಚೆ ಮಲ್ಪದು ಬಂದು ಅರ್ನ ಸತ್ಯ ಪರೀಕ್ಷೆ ಆದ ಆರು ಪೋದು ಪಿದಬೋದು ರಾಜಭಾರ ಮಲ್ತೇರು ಅಣ್ಣ ಮಶಾನದ ಪ್ರಧಾನತೆ ಈಶ್ವರ ದೇವರು ಆರು ವೀರಭಾವ ಅದು ಉಂತದೀನಿ ಪುನಃ ಬತ್ತಾರೆ ಅಂಚ ಮಶಾನ ಪಂಡ ಮತ್ತೆ ಓಲು ಪ್ಲಾಟರ್ ಸಹಿತ ಏನು ಇಲ್ಲಡು ಅವಳು ಪತ್ತವೇರ ಮಶಾನ ನಿರ್ತ ಪ್ರತಿ ಒಂಜಿ ಧರ್ಮಗಳು ಮಶಾನ ಪವಿತ್ರ ಭೂಮಿ ಅದೇ ತೂಲೆ ಪದ್ಮನ್ನ ಬಂಜಿಡು ಜನನ ಬೆರಿಟು ಮರಣ ಐತ ನಡುಟು ಪುನಃ ನಮ್ಮ ಪೊರಲ ಕಂಡಿದ ಜೀವನ ಬಂದು ನಮ್ಮ ಹಿರಿಯಕಲು ಒಂದೇ ಚಿತ್ರ ಪಾತೆರ ಅಣ್ಣ ಪರಮ ಸತ್ಯ ಅಂದು ಪದ್ಮನ್ನ ಎತೆ ಕೋಟಿ ಕಟ್ಲೆ ಆಸ್ತಿದ ಇಪ್ಪಡೆ ಅತ್ತನಂಡ ಎತೆ ಬಡವೆ ಇಪ್ಪಡೆ ಸೈತಿ ಬೊಕ್ಕ ఆయన ಪುನಃ ನಂಗೆ ಸ್ಮಶಾನಗೆ ಕನವಡು ಬೇತ ಹೊಡಲ ಕನ ರಾಪುಜಿ ಅಂಚಾದೆ ದುಂಬುದ ಕ್ರಮದಾದ ಇತ್ತಂಡು ಅತ್ತನಂಡ ಇತ್ತೆದ ಕ್ರಮ ಎಂಚ ಉಂಡು ಬಂದು ನಮ್ಮ ಆ ಪುನಃ ಬತ್ತವನಾಗ ಎಂಕ್ಲೆಗೆ ಅವೇ ಖಾಲಿ ಪುನಃ ಬತ್ತವನೊಂದು ಮಾತ ತೂಪ ಅಂಡ ಅಲ್ಪದೊಂದು ಕ್ರಮ ಇಂಚ ಒಪ್ಪುಂಡು
ಕ್ರಮ ಪಂಡ ದುಂಬು ಬನ್ನಾಗ ಐಕ್ ಕಾಟ ಊರು ನಮ್ಮ ಕಾಟ ಗೂಡ್ದು ಅವು ಪ್ರತಿ ಒಂಜಿ ಫಸ್ಟ್ಗೆ ಪರಜಾತ ಒಂಜಿ ಮರ್ಯಾದೆ ಆ ಕಾಟು ಕನಗದೇರೆ ಪೊದ್ದೇರು ಅಂಚ ಮತ್ತೆ ಇತ್ತ ಮೂಲು ಮಶಾನೋಡೇನು ಅವು ಐಕ್ ಮಾತೆರೆಗಳ ಕನಗದೇರಜ್ಜಿ ಐಕ್ ಒಂಜಿ ಕೊಲ್ಲಿ ಪಾಡ್ನ ಕ್ರಮ ಉಂಡು ಪೋನಾಗ ಒಂಜಿ ಪರಜಾತೆ ಪೊದ್ದೆ ಕುಟುಂಬದ ಒಂಜಿ ಕೊಲ್ಲಿ ಪಾಡ್ದು ಬೋಪಿನ್ ಅಂಚ ಅವು ಐಕ್ಲ ಒಂಜಿ ಪವಿತ್ರತೆ ಉಂಡು ಒಂಜಿ ಮರನವನ್ನು ಕಂತದ ಮೂಲು ಇತ್ತೆ ನಮ್ಮ ಹಿಂದೊತ್ತೋಡು ಸಾರತ್ತೊಂಜಿ ದೇವರುಲು ಸಾರತ್ತೊಂಜಿ ಪಂಚಾಂಗ ಉಂಡು ಸಾರತ್ತೊಂಜಿ ಜಾತಿ ಉಂಡು ಒಂಜಿ ಜಾತಿ ಒಂಜಿ ಕ್ರಮ ಉಪ್ಪುಂಡು ಇತ್ತೆ ನಂಗೆ ಅಲಿಯಗಟ್ಟು ಮಕ್ಕಳ ಗಟ್ಟು ಈ ನೂಲ್ಪಾಡ್ನಗ್ಲಿ ಪೂರ ಅಲಿಯಗಟ್ಟು ಮಕ್ಕಳ ಗಟ್ಟು ನಮ್ಮ ಬಾಕಿ ಇತರ ಜಾತಿ ಅಲಿಯಗಟ್ಟು ಮಣ್ಣಾಗ ಅಪ್ಪೆನ ಸೂತಾಗ 14 ರಾತ್ರಿ ಅಮ್ಮೇರ್ನ ಸೂತಾಗ ಅಪ್ಪನಾಗಲಿ ಮೂಜಿದಿಂತ ಸೂತಾಗ ಈ ನೂಲ್ಪಾಡ್ನಗ್ಲಿಗೆ ಅಪ್ಪೆನ ಸೂತಾಗ ಇಚ್ಚಿ ಅಮ್ಮೇರ್ನ ಸೂತಾಗಕ್ಲಿ ಅವು ಬನ್ನಾಗಿ ಭೂತಾಲ ಪಾಂಡೆ ಚರಿತ್ರ ಆಟೋಡಂದು ಒಂಜಿ ರಾಜೆ ಆಗ ದಾದಾನ ಒಂಜಿ ಬಲಿಗೋರೋಡು ಬಂದು ತೋಜಿನಿಗೆ ಆನ ಜೋಕ್ಲೇನ್ ಅಪ್ಪ ಬಡಿದಿಡ ಬತ್ತ ಪಂಪೆಗೆ ನಮ್ಮ ರಡ್ಡು ಜೋಕ್ಲೇನ್ ಬಲಿಗೋರೋಡು ಬಡಿದು ಆಪುಜು ಅಂದು ಬಾಲೇನು ಗಟ್ಟಿ ಪತ್ತೊಂಡರು ಟಂಗಾಡ ಪೋದು ಪಂಪೆಗೆ ಎಂಕ್ ಇಂಚೆ ಇಂಚೆ ಬಲಿಗೋರಿಯ ತೋಜಿದನು ಹಾಲ ರಡ್ಡು ಜೋಕ್ಲೇನ್ ಕೊರಿಯಾಲ್ಗೆ ಅಂಚೆ ಐಟ್ಟು ಬೈದಿನಿಗೆ ಅಲ್ಲಿಯ ಕಟ್ಟು ಮಕ್ಕಳ ಕಟ್ಟು ಅಂಚೆ ನಂಗೆ ಒಂದೊಂದು ಜಾತಿ ಪದ್ಧತಿ ಒಂದೊಂದು ಕ್ರಮ ನಂಗೆ ಅಲ್ಲಿಯಗಟ್ಟು ನಂಗೆ ಅಪ್ಪೆನ ಸೂತಾಗ ಬಾಗ ಅಲ್ಲಿಯಗಟ್ಟು ಅಂಜ ಪಣ್ಣಾಗ ಒಂಜಿ ಮರನಗು 60 ಪುಗೇಲ್ ಕೊಡ್ದಿತ್ತೇಡ ತಮ್ಮಲೆ ಪೋದು ಕೊರಿಯರೀಚಿ ಒಂಜಿ ತಮ್ಮಲೆ ಒಂಜಿ ಮರನ ಪುಗೇಲ್ ಕೊರೊಂದಿತ್ತೇಡ ಐಕೆ ಪೋದು 60 ಪೋದು ಕೊರಿಯರೀಚಿ ಬಕ್ಕ ತಮ್ಮಲೆ 60 ತೂನೀರು ಪತ್ತೇರಿಚಿ ಮರನಗು ತೂ ಕೊರಿಯರ್ಲಿಚ್ಚಿ ನಮ್ಮ ಅಲ್ಲಿಯಗಟ್ಟು ಅಂಚ ಉಂಡು ಬೊಕ್ಕ ಅಕ್ಕಲ್ ನೆಟ್ಟು ನಡಪುಂಡು ಮಕ್ಕಳ ಗಟ್ಟಿಡು ಅಕ್ಲಿಗೆ ತಮ್ಮಲೆರ ತೊಗೊಂಡ್ಬಿಟ್ಟು ದಾಲ ಕ್ರಮ ಇಚ್ಚಿ ಮಲ್ತೊಂದು ಪೋಪೇರು ಅಂಚ ಬತ್ತಿನೆಲ್ಲ ಒಂಜಿ ಮರನೆಲ್ಲ ಐಕೊಂಜಿ ಒಂದು ಮನ ಬೊಲ್ದು ಕುಂಟುಡೆ ಬರು ಪ್ಯಾಂಟ್ ಪಾಡ್ದು ಇತ್ತೆ ಕೊಂಕಣಿಯರ್ ಬ್ರಾ ನೂಲ್ ಪಾಡ್ನಕ್ಲು ಪೂರ ಬೊಲ್ದು ಕುಂಟುಡೆ ಮರನ ಇತ್ತ ಒಂಜಿ ಮಡಿಕೆ ಇರ್ದಕ್ಕಲ್ಲ ಒಂಜಿ ಮೂಜಿ ರಡ್ಡು ಮರನ ಬೈದು ದುಮ್ನಾನಿ ಮರದಾನಿ ಎಂಚಿನ ಒಂಜಿ ವಿಧಿ ಹಾಕಲು ಎಂಚಿನ ಕ್ರಮ ಪೊಣ್ಣುಲು ಪೂರ ಬೊಲ್ದು ಚೂಡಿದಾರ್ ಪಾಡ್ದು ಅವು ಸಾನ್ನಿಧ್ಯ ಶಾಲೆದ ಟೀಚರ್ ಅವ್ರು ನಮ್ಮ ಮನದಾನಿ ಗಣಪತಿ ಒಂದು ಜೈ ಸಿಟಿ ಕಾರ್ಪೊರೇಷನ್ ಅರ್ನ ಅಪ್ಪೆ ಅವೇ ಕ್ರಮ ಪಕ್ಕ ಫೈರ್ ಮಾತೊಂಡು ಭಾರಿ ಕ್ರಮ ಹಾಕಲ್ನ ಹಾಂ ನಮ್ಮೆಟ್ಟು ಇಂಜಿನ ಮೊನ್ನೆ ಕೆಲವು ನೆಟ್ಟೆ ಗೊತ್ತಂದ್ರೆ ಬರ್ಪೇರೆ ಇಂಚಿನ ಸಹಿತ ಬಕ್ಕ ಕೆಲವು ಪಂಪಿನಗುಳ್ಳೇರು ಅಮ್ಮ ತೂ ನೀರು ನಿಕ್ಕು ನೀನ ಕಡಲು ದಕ್ಕೋ ಬಂದು ಏತೆ ಉಂಡು ಬೈದು ನಂಚಿನ ಅಪ್ಪೆಗೆ ತೂಕೊರ ನೀನ ಏತೆ ಬಾಲ್ಯಲ್ಲ ಜೋಕುಲ್ಲೊಲ್ಲೇರು ಅಂಚೆ ಮಸ್ತ್ ಉಂಡು ಅಕ್ಕಲೆಟ್ ಅಂಚತ್ ಅಕ್ಕಲೆಟ್ ಆತೇ ಕ್ರಮ ಉಂಡು ನೂಲ್ ಪಾಡ್ನ ಅಕ್ಕಲೆಟ್ ಒಂಜಿ ಒರಿ ಏರ್ ಕಿರಿಯ ಪತ್ತೆ ಆಯನೇ ಬರೋಡು ಬೊಣ್ಣೆಲೆತ್ತಾರೆ ತಮ್ಮ ಕೋಟೆ ಮರ ಈ ಮರ ಅನ್ನತ್ತಂಡೆ ಗುರುನಗರದ ಕೋಟೆದಾಕಲ್ನ ನಮ್ಮ ವೆಂಕಟೇಶ್ ಪೊಲೀಸರ್ನ ಬಡಿದೆ ನಮ್ಮೇರು ಅವು ಆ ಕೋಟೆ ಹಾಕಲು ಬೂದಿ ಬಣ್ಣಕ್ಕೆ ಬಾಕಿದೆ ಬತ್ತು ಬೂದಿ ಕೊನೆ ರೀಚಿ ಏರು ಮುರ ತೂ ಕೊಡ್ತೆ ಆಯನೇ ಬತ್ತುದುಕೊಂಡು ಪದ್ಮನ್ನ ಹೆಂಗ್ಲು ಪ್ರತಿಯೊಂದು ಸ್ಮಶಾನಡ್ಲ ಈಶ್ವರ ದೇವರ ಮೂರ್ತಿ ಅಂತ ಓದ್ಪ ಹೆಂಕರು ಅಂಚ ಅದು ಈಶ್ವರ ದೇವರೆಗ್ಲ ಈ ಸ್ಮಶಾನಗ್ಲ ದಾದಂಕಿ ಸಂಬಂಧ ಆ ಒಂಜಿ ಕತೆ ದಾದ ಈಶ್ವರೇ ಕೈಲಾಸ ಬುಂಡಪ್ಪನ ಮಶಾನಡೆ ಪ್ರಧಾನ ಅರೆಗೆ ದಿನೋಲ ಒಂಜಿ ಮರನ ಬೊಣ್ಣೆ ಬೋಡೆಗೆ ಈಶ್ವರ ಅಂಚ ಆರು ಲಯಲ ಆರೆ ಪಂಡ ಒಂಜಿ ಕೆಲವು ಈ ಸ್ವಾಮೀಜಿ ನಕುಲು ಇಡೆ ಬರ್ಪೇರು ಅಗೋರಿ ನಕುಲು ಮತ್ತ ಹಕ್ಕುಲು ಎಂಡ ಪಂತೇರು ನೋಡಿ 84 ಲಕ್ಷ ಜೀವರಾಶಿಯಲ್ಲಿ ಶ್ರೇಷ್ಠ ಜನ್ಮ ಉಂಡ ಮನುಷ್ಯ ಜನ್ಮಗೆ ಪಂಡ ಬಾಯಿ ಬರ್ಪಿನ ಅಂಕ ಮಾತ್ರ ಈ ನಾಯಿ ಪಂಪಿನ ಅವು ದೇವರನ ಲಾಸ್ದ ಸೃಷ್ಟಿಗೆ ಅವು ಐನ್ ಭೂಮಿಗೆ ಜಪ್ಪಡನ ಈಗ ಪುದಾರ್ದಾದ ದೀಪಿನಿ ಅಂತ ಬಂದಾಗ ಪುದಾರ್ ಇಚ್ಚಿ ಮಾತೈತ ಕಲ್ಲು ಮರ ಪೂರೈಕಲ ಪಕ್ಷಿಲೆ ಪುದಾರ್ ಉಂಡು ಐಕ್ ನಾ ಬಂದು ನಾರಾಯಣ ದೇವರು ಈ ಬಂದು ಈಶ್ವರ ದೇವರನ ಪುದಾರ ಐಕ್ ಭೂಮಿಗೆ ಜನನಾಗೆ ಆ ಎಂಕ ಬಂತೇರು ಇದಕ್ಕಿಂತ ನಿಮ್ಮ ಪುಣ್ಯ ಬೇರೆ ನಿಮಗೆ ಬೇರೆ ಯಾವುದಿಲ್ಲ ಪ್ರಾಣಿ ಸೇವೆ ಇವತ್ತಂದರೆ ಎಂಕ ಧರ್ಮಸ್ಥಳ STM ಕಾಲೇಜಿಡು ಪ್ರಾಣಿ ಪಕ್ಷಿಗಳ ಬದುಕಿನಲ್ಲಿ ದಯಪಾರು ಮಾನವ ಸರ್ಟಿಫಿಕೇಟ್ ಅವಾರ್ಡ್ ಕೂಡ ತೆಗಿತೀನಿ ಎಂಕ ಅವು ಇತ್ತಲ ಎಂಕ ಪ್ರಾಣಿ ಬಂಡೆಯನ್ನ ಒಂದು ಜೀವನೆ ಅಂಚಾದಿರ್ನ ಕಾಂಡೆ ಬತ್ತು ಒಂಜಿ ಪ್ರಾಣಿಲೇನ ಆ ಒಂಜಿ ನುಪ್ಪು ಕೊರ್ಪುನ ಬೇಲೆ ಇರ್ದು ಬೊಕ್ಕ ಈಶ್ವರ ದೇವರಿಗೆ ಬಟ್ ಆರೆ ದುಂಬ ಐತ ಬಡವತ್ತು ಓಡುತ್ತೆ ನಮ್ಮ ಅಂತೆ ಅಂತ ಪ್ರಾಣಿ ಇಲ್ಲ ಬಿಲ್ಲಭದ್ರ ಬಣ್ಣ ಈಶ್ವರಗೆ ಪ್ರಿಯ ಬಂಡ ಒಂಜಿ ಬೊಲ್ದು ಎಕ್ಕ ಮಾಲೆ ಒಂಜಿ ತುಲೆ ನೆಟ್ಟು 4 ದೈದೀನಿ ಬಿಲ್ಲಭದ್ರದ
ಒಂದು ಒಂಜಿ ಮಾತ್ರ ಬದುಕಿನಿ ದೇವರನ್ನ ಎದುರು ಅವನಿ ಕಾರ್ಣಿಕಣೆ ಓಹೋ ಹೋ ನೆತ್ತ ಎದುರು ಅದೇ ಅವತ್ತಂದೆ ಅಪ್ಪಗ ನೆಟ್ ಇಂಟರ್ಲಾಗ್ ಒಂದು ಡಾಮ್ ಅದು ಅಲ್ಪ ಬಲ್ಲೆತ್ತಿನ ಯಾನ ಪಂಚದೇಪನ ತೂಪದ ಪೋತೆ ನೋಡಿದ್ರೆ ಇಲ್ಲೊಂದು ಗಿಡ ಉಂಟು ಯಾನ್ ಬಣ್ಣ ಕಟ್ಟು ಮೊಲ್ತಾ ಹಾಕ್ತೀನಿ ಹಾಂ ತುಳಿ ಅಲ್ತು ಬಗ್ಗೆ ಈಗ ಮೂಜಿ ಕಬ್ಬೆ ಬರ್ತೀನಿ ಅದೇ ಅವನಿ ದೇವರನ್ನ ಬೊಕ್ಕ ನೆಟ್ಟು ಉಚ್ಚು ಉಂಡು ಅನ್ನ ಸೋರ್ತ ಯಾನು ಹೊರ ತೂತೆ ಇಂದು 2003 ನೆಟ್ಟು ಒಂದು ಗುಡಿ ಆಯ್ನ ಟೈಮ್ಡು ಒಂದು ರಾಜ್ಕುಮಾರ್ ವಾಸದ ಯಾರು ಮಲ್ತೀನಿ ಬೊಕ್ಕ ಇಂಚೋಗುಲ ಮುರಾಣಿ ಮಡಲ್ ದೆಪ್ಪರ ಜವಣೆ ಪೋಣ ಮಡಲ್ದು ಉಂಡೆಗೆ ಹುಚ್ಚು ಆಯ್ ಬಂಡೆ ಹುಚ್ಚು ಉಂಡಿ ಬಂದು ದಾಲ ಮಲ್ಪಿ ಪೋ ಬಂಡೆ ಹೊರ ನೆತ್ತ ಮುಲ್ಪ ಬಲ್ಲದೆ ಪುಣಗ ಒಂಜಿ ಗೌಡೆ ಒಂಜಿ ನಮ್ಮ ಊರ್ದ ಪಿರವನ ಕುಲೊಂದೆ ದಾನೆ ಏಕೆಂಡು ಅದು ಹುಚ್ಚುಂಡು ಬಂದು ಅಂಡ್ ಎನ್ನ ಸೋರ್ತಗೆ ಅಂತ ತೂತಿಜಿ ಕೆಲವು ಬಲ್ಲದೆ ಪುನಃ ಪೇರು ಅಲ್ಲಿ ನಾಗರ ಉಂಟು ಒಂದು ಉಂಡು ಯಾನ ಪಂಚ್ ದೇವೇಡ ಈರು ಮೂರು ಉತ್ತರ ಬನ ಹಿಂಗೆ ಧೈರ್ಯ ಈರು ಉಲ್ಲರತ್ತ ಬಂದು ಅಣ್ಣ ಈ ಮಶಾನಗೆ ಬತ್ತಿನದಾಗ ಯಾನೆ ಅಡ್ಡೆ ಕಾಂಡ ಬತ್ತು ಬೀರಿನ ಸುರೂತ ಬೇಲದಾದ ಈ ಸ್ಮಶಾನಾಡಿ ಸುರೂತ 5:30 ಗಂಟೆ ಬರ್ತದೆ ಅನ್ನ ಪ್ರಾಣಿಲೆ ನುಪ್ಪು ಕಾಂಡ 5:30 ಗಂಟೆ ಕಾಂಡ 5:30 ಗಂಟೆ ಇಟ್ಟು ಬರ್ಪೇನೆ ನಾನು ಓಕೆ ಕೆಲವು ಜನ ಬಂದ್ಪೇರು ಮಶಾನ ಅಂಚಾರ ಎಂಕ್ ದಾಲ ಆಪುಜಿದ್ ಯಾವನ ದೇವರನ್ನ ಕೆಲಸ ಬಂದು ಇತ್ತ ಹೊರ ಕರೆಂಟ್ ಹೋಗ್ಕೊಂಡು ಪೋಡುವೆ ಎಂಕ್ ಇನಿಮುಟ್ಟ 22 ವರ್ಷ ಅಂದ್ರೆ ಸದಾ ಮೂಜೆ 4,000 ಮರಣ ಮಲ್ತಾಯನು ಎಂಕ್ ಇನಿಮುಟ್ಟ ಮುಲ್ ದಾಲ ಆಪಿಸಿ ಎಂಗುಲು ಕೇನಿ ಎಂಗುಲು ಈ ರೋಡ್ ಸೈಡ್ ಇಪ್ಪುನ ನಾಯಿಲೆಗ್ಲನ್ನು ಪೂರ ಪಾಡೊಂದು ಬರ್ಪಾಯ ಇತ್ತಲೆ ನಾನು ಮುಲ್ತು ಪೋದುಂಡತ್ತೆ ಶಕ್ತಿನ ಕ್ರಾಸ್ ಸ್ವಲ್ಪ ಬೇಕಾದ ಅಲ್ಪ ಕುಲೋಣೆ ಈ ಅಲ್ಪ ನಾಯಿಲೆ ಬತ್ತ ನುಪ್ಪು ಇತ್ತದ ಪಾಡ್ನೆ ಅದೇ ಎಂಕ್ ಅವೇ ಮೋಕ್ಷ ಅವೇ ಎಂಕ್ ಯಾಂಕ ಉಂಡಿಲ ಕಣೆ ಹಾಕ್ತೀನಿ ಐಕ್ಲೆ ಬಂಜಿ ಕೊರಂಡ ಯಾನು ಉಂಡಿಲೆ ಕಣೆ ಗುರ್ತದೀಪುಂಡು ಏಪಗ್ಲ ಅಂತ ಕಾಂಡ ಐನ ಕಾಲಕ್ಕೆ ಯಾನು 5-10 ಪಿದಾಡುವೆ ಮಿತ್ತು ದ್ವಾರದಾಡಿ ಬಣ್ಣ ರಡ್ಡ ನಾಯಿಲು ಅಲ್ಪ ಜಿಪ್ಪು ಐಕ್ಲೇನು ಉಪ್ಪುಬಾರ್ದು ಐಕ್ಲೇನು ಫುಡ್ಡಾಡ ಕೈ ಮುಗಿದು ಬರ್ಪೀನಿ ಅದು ಮೂಲ ಪ್ಲ್ಯಾಟ್ದಾಗ ಹಿಂದಿದಾಗ ಸಾಂಕದಿನ ಐಕ್ ಅವು ಬಣ್ಣ ಕುಕ್ಕು ಅನ್ಕೊಂಡು ಬಕ್ಕ ಮಕ್ಕಳು ಬತ್ತಿಲ ಕಡೆ ನಾಯಿಲೆ ಕೊಂಚ ಫುಡ್ಡಾಡ್ರೆ ಅದೇ ಹೆಂಗೆ ದೇವರು ಕೆಲವು ಪ್ರಾಣಿದ ರೂಪ ತೋಜುವರಿಗೆ ದೇವರು ನಿಜವೇನಂಗೆ ತೋಜುವರ ಹುಚ್ಚು ಬಂಡೆಯ ಅವು ದೇವರೇ ಹುಚ್ಚದ ರೂಪದ ಅದು ಬರ್ಪೀನಿ ಅಂಜಂದುಲ್ಲ ಪ್ರಾಣಿ ಎಲ್ಲ ಅಂಚೇನೆ ಕೆಲವು ನಾಯಿದ ರೂಪದ ಬರ್ಪೇರು ಆರು ಇಗೊಟ್ಟು ಬರ್ಪೇರು ಗೊತ್ತು ನಾವು ನಾಯಿ ಬಂದ ನಮ್ಮನೆ ತಿರಸ್ಕಾರ ಮಲ್ಪೇರಲ್ಲ ಅಲ್ಲಿ ಅದು ಮೋಕೆ ತೋರಿಸ್ಕೊಂಡು ಅವು ನಮ್ಮ ಇದು ಮೋಕೆ ಅವು ತೋರಿಸ್ಕೊಂಡು ತೂಪ ಉಂಟು ಬೀಲಾಂಡಲ್ಲ ಆಡ ಉಂಟು ಎನ್ನ ಇಲ್ಲ ಎನ್ನ ನಾಯಿ ಹತ್ತು ಸಾಂಗ್ ಕೆಲವು ಬುಡಾರ ಕುಳ್ಳುವೇರು ನಾಯಿ ಸಾಂಕ್ವೇರು ಬುಡಾರ್ಲಾಗದವನ್ನ ಮಾರ್ಗದ ಬಟ್ಟು ಬಿಡ್ಪೇರು ಎನ್ನೆಲ್ಲ 4 ನಾಯಿ ಉಂಟು ಇತ್ತು ಮಲ್ಲ ಈ ಪಂದ ನಂಬರ್ ಒಂಜಿ ತಿಂಗಳಿಗೆ ಎಂಕ್ ಒಂಜಿ ಕ್ವಿಂಟಲ್ ಕಾಶಿ ಅತ್ತೆ ಯಾನು ಏರಿ ಎಂಕ್ ಒಂಜಿ ಚಾಪರ್ಲೇ ಬಂದು ಕೊರಂಡಲ್ಲ ಅಪ್ಪನೇ ಉಂಟೆ ಯಾನು ಅರ್ನ ಇರ್ನಿಕ್ಲ ಆತ್ಮ ಇಡೀ ಸಂದಾದಾರೆ ಅರ್ನ ಪುದಾಡಿ ಆ ಪ್ರಾಣಿಲೇ ನುಪ್ಪು ಆಡುವೆ ಬಂದು ಅತ್ತೆ ಏರಣ ಕಾಸು ಕೊರ್ನ ಈಶ್ವರ ದೇವರನ ಬಗ್ಗೆ ಎಂಗುಲ್ ಕೇಂದಾಡ ಸ್ಮಶಾನ ಪುನಂಚಿತ್ತಿನ ಸತ್ಯ ಹರಿಶ್ಚಂದ್ರಗ್ಲ ಸ್ಮಶಾನಗ್ಲ ಬಾರಿ ಕೈತಲ್ದ ಸಂಬಂಧ ಬಂದು ಆ ಒಂಜಿ ಕಥೆನ ಎಂಕಲ್ ನೋಟಿಗೆ ಪಟ್ಟಣ ಅಂಡ ಮಶಾನದ ಪ್ರಧಾನ ಸತ್ಯ ಹರಿಶ್ಚಂದ್ರ ಅರ್ನ ಸತ್ಯ ಪರೀಕ್ಷೆ ಮಲ್ಪೆರ ಬೋಳಿ ವಿಶ್ವಾಮಿತ್ರ ಮುನಿಸ್ವಾಮಿಯರೇನು ಮೂಲು ಮಶಾನ ಕಂತು ಉಂಟಾದೀನಿ ಪಕ್ಕ ಮಶಾನದ ಪ್ರಧಾನ ಬಂಡ ಈಶ್ವರ ವೀರಭಾವ ಅದು ಉಂಟದೀನಿ ಓಕೆ ದಯಬಂಡ ಯಾನು ಒಂಜಿ ರಡ್ಡು ದೇವಸ್ಥಾನದ ಬಟನ್ ಪುರೋಹಿತ ಫೋನ್ ಮಲ್ದು ಕೇಂದ್ರ ವೀರಭಾವ ಬಂಡೇರಿ ವೀರಭಾವ ಬಂಡ ಈಶ್ವರಿ ಅದೇ ನಾಮ ಇಂಚ ಅಡ್ಡ ಆರು ಪುನಃ ಪತ್ತೇರನೇ ಭೂಮಿ ಇಡುಂತದೀನಿ ವೀರಭಾವದು ಸತ್ಯ ಹರಿಶ್ಚಂದ್ರೆ ಆರ್ನ ಸತ್ಯ ಪರೀಕ್ಷೆ ಮಲ್ಪೆರ ಬೋಡೋದು ವಿಶ್ವಾಮಿತ್ರ ಮುನಿಸ್ವಾಮಿ ಕಂತದ್ದು ಆಯ್ನ ಸತ್ಯ ಓಡಿಮುಟ್ಟ ಆರ್ನ ಸತ್ಯ ಪರೀಕ್ಷೆ ಆಯ್ನ ಹಿಡ್ದಕ್ಕ ಆರು ಪಿದಾಯ್ಬೋದು ರಾಜಭಾರ ಮಲ್ತಿದ್ದಾರೆ ಅಣ್ಣ ಮಶಾನೋಡ ಆದಿ ವೀರಭಾವ ಅದೇ ಪದ್ಮನ್ನ ಸ್ಮಶಾನಗ್ ಪೊಣ್ಣು ಪೊಂಜೋಲು ಬರ್ರೆ ಬಲ್ಲಿ ಬಂದ್ಬಿನ ಚಿತ್ತನುಂಡು ಅವ್ನು ದಾಯಗೆ ಬೋಡದು ಪೊಂಜೋಲು ಸೈತನ ಹೊಲ್ಕೊಂಡು ಹೋಗ್ತಾರೆ ಮಶಾನಗೆ ಎತ್ತ ಅಪ್ಪ ಪೊಂಜೋಲಿಗೆ ಬರಿಯಾರ ಬಲ್ಲಿ ಅವು ನಮ್ಮ ಮಕ್ಳೇನು ಪೋಳಿಪ ದೀತ ಎತ್ತೆ ಮೂಲು ಮರಣ ಕೊಂಕಣಿಯರ್ ನಮ್ಮ ಮರಣ ಹೈಯೆಸ್ಟ್ ಪೊಂಜೋಲು ಇಡೆ ಬರ್ತಾರೆ
ಇಡೆಗೆ ಅದೇ ಸ್ಮಶಾನಕ್ಕೆ ಹೈಯೆಸ್ಟ್ ವೈನ್ ಗೇಟ್ದಾರನ ಮಾಮಿ ತೀರ್ಬೇರು ಬಂಟ್ವಾಲ್ ಅವು ಮಣಿಪಾಲು ಅವು ಇಡೆ ಬತ್ತಿನ ಮರಣ ಪೂರ ಮುರಾಣಿ ಇಂಚೆ ಒಂಜಿ ಕೊಂಕಣಿ ಬ್ಯಾಂಗ್ಳೂರು ಅಟ್ಯಾಕ್ ಆದ ಬತ್ತಿಂದು ಮುರಾಣಿ ಮಡಿಕೇರಿದಾಗಲ ಪೂರ ಪಂಜೋಲೆ ಸಟ್ಟು ಇಡೀ 35 ಜನ ಬೈತಾರೆ ಬರಿಯರೆ ಬಲ್ಲಿ ಬಂದಾಲಜ್ಜಿ ಬಯಾಲಜ್ಜಿ ಪಂಜೋಲೆ ಲಾಸ್ಟ್ ಮೂಮೆಂಟ್ ಈ ಮಶಾನಗೆ ಕಣಪಿನತ್ತೆ ಅವು ಕೆಲವು ನಮ್ಮ ಈ ಹಿರಿಯಾಗಳು ಪಂಜೋಲೆನು ಪೋಡಿಪಾದೀತ ಪೇರ ಬಲ್ಲಿ ಬಂಪಿನ ದಾಲಜ್ಜಿ ಒಂಜಿ ದಿನ ನರಮಾಣದ ಪುಟ್ಟಿನೇ ರುದ್ರ ಭೂಮಿಗೆ ಸಂದೋಡೆ ಪದ್ಮಣ್ಣ ಕರೆನ 22 ವರ್ಷದಿಂದ ಈ ಸ್ಮಶಾನ ಬೇಲೆ ಮಲ್ತಂದುಲ್ಲಾರ ಬಂದು ಬಂಡಾರು 22 ವರ್ಷ ಏತು ಪುನಃ ಬತ್ತದು ಪರಿ ಏತು ಶವ ಸಂಸ್ಕಾರ ಮಾಡ್ತದ ಪರಿ 4,000 ಮುಟ್ಟ 4,000 ಅದು ಇತ್ತ ಮತ್ತು ಬುಡುಪಿ ದುಮ್ಮೆ ಸುರು ತಿಂಗಳು 4-5 ಮರನ ಬಿಡುವಂತೆ ಇತ್ತ ಈ ತಿಂಗಳು ಒಂಜಿ 18 ಮರನ ಮಲ್ತೇನೆ ಒಂಜಿ ಮರನ ಒಮ್ಮರ ರಾತ್ರಿ ಬಿಕ್ರಾಟದ ರಾತ್ರಿ ಏನಾದ ಅಪ್ಪುಜೆ ಬನ್ನು ಗುಡ್ಡೆ ತಂದು ಪಂಡ ಅಮುಲ್ಪ ಇರೆಗ್ ಇತ್ತೆ ನತ್ತಲಿಗೆ ಪೊತ್ತಾಯಿರ ಬಲ್ಲಿ ಅಂಚದಾಲ ಉಂಡೆ ಸ್ಮಶಾನಡು ಅಂಚಿನ ರೂಲ್ಸ್ತಾಲ ಉಂಡ 7 ಗಂಟೆ ಮಶಾನ ಬಂದು ಮಲ್ತಾರೆ ಬೈಯಾಗ 8 ಗಂಟೆ ಹಿಡ್ದಕ್ಕ ಮಶಾನಡು ಯಾನು ತರ ಬಲ್ಲಿ ರೂಲ್ಸ್ ಉಂಟು ಹೆಣ್ಣು ವಾಟರ್ ಕಾಪಿ ಲಂಚ್ ಏನುಂಟು ಕಾಂಡ ಹೆಣ್ಣು ಹೋದ್ರೆ ರಾತ್ರಿ 8 ಗಂಟೆ ಮುಟ್ಟ ಮಾತ್ರ ಮತ್ತು ಹೆಣ್ಮಗು ಕೆಲವು ಏನು 7 ಗಂಟೆ ಬಂದು 7 ಗಂಟೆ ಕಣ ಪೂಜಾರಿ ಅದೇ ಮರನ ಐತಾರ್ದಾನಿ ಮರನ 1 ಗಂಟೆ ಬಂದರೆ ಬೈಯಾಡ 10 ಗಂಟೆ ಬಂದು ಅವು ಬ್ಯಾಂಗ್ಳೂರ್ದು ಬಂದಾಗ ಬ್ಲಾಕ್ ಪಂಡರು ಅಂಚೆ ಕೆಲವು ಏನು ಆಲ್ಪೇರು ಇಂಕ್ಲೆ ಆಯ್ ಬರಿಯರು ಎಂಬೆ ಬಲ್ಲ ಐಕೆ ದುಂಬೆ ಉಂಟು 7 ಬರ್ಪಂಡು ಮಾತ್ರ ಉಂಟು ಒಕ್ಕ ಎಂಕ್ಲೆಗೆ ಜನ ಬರಿಯರು ಉಂಡು ಬಂಡ ಏನಾದ್ರು ಅನ್ನೋದು ಗುಡ್ಡೆ ಅಂಚ ಅವು 7 ಗಂಟೆಗೆ ಅಣ್ಣ ಒಂಜಿ 7 ಬಣ್ಣನ 7 ಗಂಟೆಲಿ ಕಾಣಪ್ಪ ಒಕ್ಕ ಮೂಲಕಂದ ನೀರು ಕೊರಿಯರ ಕ್ರಮ ಉಂಟು ಅರ್ಧ ಗಂಟೆ ಮೂಲ ಕ್ರಮ ಉಂಟು ಅವು ಪೊತ್ತದ ಮಾತಾನಾಗ ಕೆಲವು ಪೊತ್ತುಂಟು ಕೆಲವು ಲಿವರ್ ಪೊಂಡ ಕಿಡ್ನಿ ಪೊಂಡ ಪೊತ್ತುಷಿ ಅವು ಮೇಟ್ ನೀರು ಎತ್ತಂಡ ಅವು ನಮ್ಮ ನುರ್ಗೆದ ಕಣಕ್ಕೆ ನೀರು ಜತ್ತಿಲಾಗ ಜಪ್ಪ ಮುರಾಣಿ ಈ ತಿಂಗಳು ಒಂಜಿ ಪಯನೋಡು ಸೈತೀನಿ ಶಿವಶಂಕರ್ ಬಂದು ಅವನು 2 ಮರನ ಊರ್ದಾನೆ ಎತ್ತಾನೆ ಅವ್ನು 4 ತೂಕೊಡ್ತೆ ಹೊರಮ ಗಂಟೆ ಮುಟ್ಟಲ್ಲ ಗುದ್ದುದೇ ಪೊತ್ತಾಯಿ ಬಕ್ಕ ಮನದ ಒರಿದಿನಿ ಅಂಜಿತ ಮಲ್ಲ ಪೀಸ್ ಬಕ್ಕ ಮನದಾನಿ నేను కనకు వాడు పోతాను అండ ಐಂದಾಲ ನುಮ್ಮಲ್ ಖುಷಿ ದಯಬಣ್ಣಾಗ ಒಂಜಿ ಮರನೋಗಿ ಯಾನು ಅನ್ಯಾಯ ಮಲ್ದೆ ಎನ್ನ ಮರನೋಗಿ ದೇವರು ಬೊಕ್ಕೋರಿ ಅನ್ಯಾಯ ಮಲ್ಪೋದು ಐಕೆ ವಾ ಮರನೇ ಆಡು ಮನದಾನ ಮನ ಕನಕ್ ಬಾರ್ದು ಐಟು ಪೊತ್ತು ಜಿನ್ನಾಡು ಯಾನು ದುಂಬು ಪುಲ್ಯಕೊಲು ಬತ್ತು ದುಂಬು ತೋರಿಸ್ಬಾರ್ದು ಐನ್ ತೂಪಿನಿ ಪೊತ್ತುಂದು ನೈಜ ಕೆಲವು ಪೊತ್ತುಂಡು ಕೆಲವು ಕನ ಕಡೆಗೆ ಊರಿ ಉಂಟು ತೆಕ್ಕುಂಡು ಪದ್ಮಣ್ಣ ಕೊರೋನಾ ಬತ್ತಿನ ಚಿತ್ರ ಆ ಪೊರ್ತುಡು ತನ್ನ పెద్ద అప్పమ్మనే మగన పునఃపత్త ಒಂದಿನ ಚಿತ್ರ ಬೇತು ಉದಾಹರಣೆ ಆವಾಡಿ ಅತ್ತನಾಂಡ ಅಮ್ಮೆ ರತ್ತನ ನಮ್ಮ ಸಹಿತನ ಮಗೆ ಬರಂದಿನ ಉದಾಹರಣೆ ಆವಾಡಿ ಇಂಚಿತ್ತಿನ ಪುನಃ ಮುಲ್ಪ ಇರು ಶವ ಸಂಸ್ಕಾರ ಮಂದಾರ ಅಂಚಿತ್ತಿನ ಎಂಕ್ ಸುರುತ್ತ ಕೊರೋನಾ ಎಂಕ್ ವಾಡ್ರ್ ಜಾನ್ಮೂಲ್ ರೆಡ್ನೆ ಕೊರೋನಾಡು ಎಂಕ್ ವಾಡ್ರ್ ಬತ್ತಂದೆ ಎತ್ತೆ ಉಂಡು ಒಂಜಿ ಪಾನೇರ್ದ ಒಂಜಿ ಮರಣ ಮಲ್ತದೆ ಬಯ್ಯ 7 ಗಂಟೆಗೆ ಆ ಬಾಲೆಗೆ ಆ ಮಗಕ್ಕೆ ಪಿರ ಪೋಯರ ಕಾಸಿಂಚಾನು ಅಂಚಿನ ಪರಿಸ್ಥಿತಿ ಇತ್ತನು ಬೊಕ್ಕೊಂಜಿ ಮರಣ ಕಂತದ ಸುದ್ದಿ ಇಜ್ಜಿ ಯಾನು ಅರ್ಥ ಒಂದುಳ್ಳೆ ಪುಣ್ಯ ಅಪಾಯನ ಕಾಟ ಮಾತ್ರ ರೆಡಿ ಮಲ್ ದೀತೇನೆ ಅನ್ನ ಆ್ಯಂಬ್ಲೆನ್ಸ್ ಸೀದಾ ಬತ್ತು ಉಲಾಯ್ ಹೋಗುಂಡು ದಾದ ಮರಣ ಕೊರೋನಾದ ಅಂತಿಲ್ಲದ ಇಜ್ಜಿದಾಲಚ್ಚಿ ಆ ಮಗಾಲ್ ಬತ್ತಾಲು ಮೂಲು ಉಂತ್ಯಾಲು ಆ ಸೀದಾ ಪೋತಾಲು ಯಾನಕೇಂಡೆ ಮೂಲು ಡಾಕ್ಯುಮೆಂಟ್ಸ್ ಏರ್ ಕೊರ್ಪಿನ ಎಂಕ್ಲೆಗ್ ಓಲುಂಡು ఒక మొక్కలు అంటారు ఎంకలేకల ఆధార్ కార్డు మొత్తం కొంచెం కొరడి ఆ కొంచెం సీదా పోండు పునః దీని సీదా పోತೀನಿ బొక్క అలా పల్లిన కండ ఓమూలు ಕಾಯ ಬತ್ತೆ ಏಂಬಂಡ ದಾದ ಮರ ಅವು ಎನ್ನ ತಮ್ಮಲೆ ಬೊಡೆದಿನ ಅಮ್ಮೇಲೆ అంటే ఏరు ಒಂಜಿ 9 ಕಂತು ಪಾರ್ದು ಪೋಯ್ಲಕ್ಕ ಪೋಯರು ಮರೆ ಯಾಲ ಒಂಜಿ ಮಗಲತ್ತ ಬಕಾಯಿ ಫೋನ್ ಮಲ್ತಿ ಡಾಕ್ಯುಮೆಂಟ್ಸ್ ಮಾತ್ರ ಕೊರಂದು ಏನು ಮಲ್ಪುಜಿ ಬಂಡೆ ಕಂತು ಕೊರಿಯಾಲು ಆಯ್ತಾ ಬೊಣ್ಣೆ ಗಿಣ್ಣೆ ದಾಲ ಇಜ್ಜೆ ಕೊನೆ ಮೂಲೆ ಅವೇ ಕೊರೋನಾಡು ಕೆಲವು ನಾನು ಫಸ್ಟ್ ಕೊರೋನಾ ವಾಟ್ರ್ ಆಯಿ ಪೆಟ್ಟಿಗೆ ನಂಗೆ ಒಂಜಿ ಏಜಿಯರ್ದು ಒಂಜಿ ಮರಣ ಇಡೆ ಬರ್ತೇನೆ ಸದಾಶಿವ ಸಪಾಲ್ಯ ಬಂದು ಪಾಣೆ ಒಂದು
ಮುಲ್ತ ನಮ್ಮ ಮನೆಯಲ್ದ ಐಟ್ ಆಂಬ್ಯುಲೆನ್ಸ್ ಹಾಕೊಂಡು ಮತ್ತೆ ಓಡಿ ಪೋನು ಕಾರ್ದು ಎಡಿಟ್ ಉಗ್ರದ್ದು ಎಡಿಟ್ ಬರ್ಪುಂಡು ಕೊರೋನಾ ಯಾನು ಒಂಜಿ ಮರನ ಕಿಟ್ಟು ಓಪನ್ ಮಲ್ತು ಪೊತ್ತಾದೆ ಅಪ್ಪ ಎಂಕಗಳು ಬಂದೆ ಈ ಎಂಕುಲು ಈರಿನ ಧೈರ್ಯ ಮೆಚ್ಚಿ ಬಂದು ದೇವನಾಗ ಅವು ಗಮಟೆ ಬುದಳಕ ಎಣ್ಲಕ್ಕದ ನಮ್ಮ ಈ ಕಿಟ್ ಹತ್ತು ಪ್ಲಾಸ್ಟಿಕ್ಡ್ ಸುಂದದ ಬರ್ಪೀನಿ ಅವು ಉಲಾಯ್ ತೂದೆ ತೊಂದಿಸಿ ಮಾತೆ ಅಂದಂದ ఆయన ಬಗ್ಗೆ ಹೆಂಗೆ ಕತ್ತೇರು ಯಾನ್ ಪಂಡೆ ನಿಕೊಲೊಂದು ಇತ್ತ ತೂಗಳು ಸೀದಾ ಪೋಪಾರು ಮೂಲ ಪುಲ್ಯ ಮಟ್ಟ ಪಜಾವಾರು ಜೆಪ್ಪಡವು ಉಲಾಯಿ ಪ್ಲಾಸ್ಟಿಕ್ ಗಮ್ಮತ್ತವು ಯಾನ್ ಕತ್ತೇರು ನಾ ಧೈರ್ಯೋಡು ಮೆಚ್ಚಿ ಡೇವ ಓಕೆ ಏರೆಗಳವಂತೆ ದೇವೇರು ತೂವ ನಿನ್ನ ಕೋಣೆಚ್ಚಿ ದೇವೇರು ಬಿರ್ಕೆಡ್ ವಾಮೇಟ್ಲೆ ದಕ್ಕೊಂದು ಹೋಗ್ತೇರು ಅವು ನಮ್ಮ ಕಬಡ್ದೊಳಗೆ ಕುಲ್ಲುಂಡಲ್ಲ ಆ ಸೀಗಡೆ ಆಗಿ ಮರನ ಬರೆತ್ತಂಡ ಏರೆಲ್ಲ ದಾಳ ಮಾಡ್ತಾರೆ ಅಪ್ಪಚ್ಚಿ ಅಲ್ತ ಪಕ್ಕ ಏನನ್ನ ಆತ ಎನ್ನ ಆತ್ಮೇರ್ ಮತ್ತೆ ದೆತ್ತು ಏನ ಲೆತ್ತು ಅಂತಿನಾಗಲು ಏನ ಲೆಪ್ಪಡ ಬಿಡ್ತೇರು ಕೋಡಿಗೆ ಒಬ್ಬನ್ನ ಈಗ ಪ್ರತಿಯೊಂದು ಮನೆಗೆ ಫೋನಾಗಲ್ಲ ನನ್ನ ಸ್ಮಶಾನದ ಒಂಚೂರು ಕನ್ಫ್ಯೂಷನ್ ಮತ್ತು ಆಪೇರಿ ಜನಕುಲು ಆ ಸುರುಕು ಅದಾದ ಕ್ರಮ ಅಂಚಪುರ ಅಂಚ ಸುರೂತ ಕ್ರಮ ಎಂಚ ಮುಲ್ಪ ಪಂಡ ಮರಣ ಕಂತಿದ್ದು ಮರಣ ಆಂಬ್ಯುಲೆನ್ಸ್ ತಿರ್ಗಾದು ಉಲಾಯ್ ದೀಪಿನಿ ಎನ್ನೊಂಜಿ ಆಂಬ್ಯುಲೆನ್ಸ್ ಆಗಲೇ ಬೋರ್ಡ್ಲ ಪಾರ್ದೆ ಅಂಕಲು ಪೂ ಪಿದೆ ಬಾಡ್ಯರಿಸಿ ಈತ ಮರಣ ಉಲಾಯ್ ದೆತ್ತಿನ ಉಲಾಯ್ ಪೂ ಬೂದಿನ ಒಪ್ಪುಣತ್ತೆ ಎಂಚಿನ ಮೂಲೆ ಖಾಲಿ ಮಲ್ಪಡೆ ಅರ್ಥ ಕ್ಲೀನ್ ಪಿದೆ ಅಲ್ಪ ಅಲ್ಪ ಪೂ ಪಾಡ್ಯರಿಸಿ ಎನ್ನ ದುಂಬೆ ವಾರಿಂಗ್ ಓಕೆ ಪಕ್ಕ ಅವು ಮುಲ್ತು ದೆಪ್ಪು ನಲೆ ಆನೆ ಅರ್ಥ ದೆಪ್ಪು ಏನು ಮರಣ ಏನು ಹೊರ ತೂಕೋರು ನೆಡ್ದೋಕೆ ಹೆಂಗೆ ಪೂರ ಕ್ಲೀನ್ ಆಯ್ರು ಪೂ ದೊಂಕು ಜಾನ್ ಪಕ್ಕ ನಮ್ಮ ಹಿಂದೆ ನೆಟ್ಟು ಕೆಲವು ಅರಿ ಬೀರ್ಕೊಂಡು ನಾನು ತುಂಬ ಎನ್ನ ವಾರಿಂಗ್ ಉಂಡು ತುಳುಟೊಂಜಿ ಗಾದ್ದೆ ಉಂಡು ಮರಿ ತುಚ್ಚಿನ ಮರ್ದುಂಡು ಅರಿ ತುಚ್ಚಿನ ಮರ್ದಿಜ್ಜಿ ಬಂದು ದೇವಣ್ಣ ಆ ಅರಿನ ನಾನು ದೊಂಕೊಡಾಪು ನಿಖಲ ಹೆಂಚಿನ ಸಂಪ್ರದಾಯ ಮಲ್ಪುಲೆ ಅರಿನ ಕಾಟೋ ಪಾಡು ಒಂದೇ ಬಂದು ಕೆಲವು ಜಾತಿಡ್ ಓಜಿನಕಲ್ನ ಈ ನಮ್ಮ ಚಮ್ಮಗಾರನಕಲ್ನ ನುಪ್ಪು ಪತ್ತನ ಕ್ರಮ ಉಂಟು ಆ ನುಪ್ಪುನು ಹೆಂಚಿನ ಕ್ರಮ ಮಲ್ಪುಲೆ ನಿಖಲ್ನ ಆ ನುಪ್ಪು ಮತ್ತು ತಿರ್ತು ಪುರಿಯರು ಬಲ್ಲಿ ಮತ್ತೆ ಕಾಟೋಗಿ ನಮ್ಮ ಈಜಿನ ಹೆಂಗೆ ತೂಕನ ದೊಂಗುದು ಹೋಗ್ಬಿಡತ್ತೆ ಮರಣ ಕಂತಿ ಮುಕ್ಕವೇನು ಮುಲ್ಪ ಕಾಟಕ್ಕಂತದ್ದು ಶುರು ಅಲ್ತದ್ದು ಮರಣ ಜಪಡಾಣೆ ಆಂಬ್ಯುಲೆನ್ಸ್ ಇರದೆ ತೂ ನೀರು ಪತ್ತದ ತೂಲ ನೀರು ಪತ್ತ ಎದುರು ಬರೋಡು ಕೊಡಕಬಾರ್ದು ಹಾಗೆ ಮೂಜಿ ಸುತ್ತು ಈ ಮರಣ ನೆಕ್ಕು ಕಾಟೋ ಕಂತ ದೇರುಂಡು ತರೆ ತೆನ್ಕಾಯಿಗೆ ಕಾರು ಬಡಕಾಯಿಗೆ ತೆನ್ಕಾಯಿ ಬಡಕಾಯಿ ತರೆ ಹಂಚಿ ಕಾರು ಇಂಚಿ ಪಾರ್ದು ಬತ್ತಿರಕನ ಕೈ ತಕಾದ ಕಟ್ಟ ಬಿಡ್ಪವನು ಅಲ್ಲಿ ತಗ ನೀರು ಕೊಡ್ತೀನಿ ಕ್ರಮ ನೀರು ಕೊಟ್ಟಲು ಅವೇ ಸುತ್ತ ಎನ್ನ ಕ್ರಮ ಓ ಕಾಟೋ ಪೆದಮ್ಮ ಪೆದಮ್ಮ ಸುತ್ತುವರು ಪೆದಂಬಿ ಕಾಟೋಗಿತ್ತ ನಮ್ಮ ನಿಜವಾದ ಸಾವಿರದ ಮಧ್ಯಾಹ್ನ ಮಟ್ಟ ಬಲಸುನ್ ಪೆದಂಬಿ ಸೀದಾ ಬಲ ಸರಿಚಿ ಅವೇ ಕ್ರಮ ಎನ್ನು ಅದೇ ಮರಿ ತಮ್ಮರಾಣಿ ಪಂಪೇರಿ ಇರು ಬುಡ್ಪಾರ್ಗೆ ಅಂದ ಗೊತ್ತು ಈತ ಕ್ರಮ ಪಂಪಿನ ಗುಳಿಯರ್ಲಿ ಜಿನ್ನೇರೆ ನೀರು ಮಾರ್ಗದ ಇರು ದಯ ಬುಡುಪಿನ ತೂಕ ದೇವರು ಬುಡ್ಚಿ ಮಾಡಿ ಇಟ್ಟು ಪೋಪಿನ ಮುಲ್ತು ಅಂಚ ಮುಲ್ಪ ಅವು ಏತ್ ಕಿಂಟಾಲ್ ಒಂಜಿ ಕನ್ನಡ ಓಡು ಬಂದ ಕಾಟಾಗೆ ರಡ್ಡರೆ ಕ್ವಿಂಟಲ್ ಅಂಡ್ ಐಟ್ ಕೆಲವು ಪಂಜೋಳ ಮತ್ತು ಎಲ್ಲಿ ಜೀವಂಡ 2 ಕ್ವಿಂಟಲ್ ಪೊತ್ತುಂಡು ಬೊಕ್ಕ ಈ ಕೆಲವು ಸೀಕದ ತಂಡ ಜಾಸ್ತಿ ಪೋಯರ್ಲ ಯಾವ ಮತ್ತೆ ಈತೆ ಒಂದು ಮಿನಿಮಮ್ ಪಂತೇರೆ ಆಪಸಿ ಒಂಜೇಟ್ರ ಒಂದು 25 ಕಿಲೋ ಒರಿಯೆಲ್ಲ ಸಾಧ್ಯ ಉಂಡು ಬೊಕ್ಕ ಒಂಜಿ ಮರ 25 ಪೋಯರ್ಲ ಸಾಧ್ಯ ಉಂಡು ಇರ್ನ ಲಿವರ್ ಪೋಂಡ ಕಿಡ್ನಿ ಪೋಂಡ ಮಲೇರಿಯಾ ಮಂಜಾಳ ರೋಗ ಅಂಟ ಅವು ಮತ್ತು ಬಂಜಿ ನೀರಿತ್ತ ಅಂಚೆ ಪೊತ್ತುಜಿ ಅಂಡ ಐಕೆ ಇತ್ತ ಪೊತ್ತುನಾಗ ನೆಯ್ಯಿ ಅಂಚಿನದಲ್ಲ ಪಾರ್ಟಿ 1 ಲೀಟರ್ ತುಪ್ಪ 1 ಲೀಟರ್ ತಾರದ ಎಣ್ಣೆ 2 ಪ್ಯಾಕೆಟ್ ಕರ್ಪೂರ ಬಣ್ಣ ಕೆಲವು ಕನಕ ಮಾಡಲ್ ಚಂಡಿ ಉಪ್ಪುಂಡು ಅಲ್ಪ ಟ್ರೈಗೆ ಮಾಡಲ್ ಪಾಡು ಉಲಾಯಿಗೆ ಐಕೆ ಪೇಪರ್ ಪಾಡು ಐತ ಮಿತ್ತು ಕರ್ಪೂರ ದೀಪ ಈ ರಪ್ಪ ತೂ ಐಕೆ ಕರ್ಪೂರ ಬತ್ತುನತ್ತೆ ಅವು ಅಕ್ಕಳ ಪಾರ್ಟಿ ಬಕ್ಕ ಇತ್ತು ತುಪ್ಪ ಏತ ಇತ್ತಂದಲ್ಲ ಅವು ಅಕ್ಕಲನ ಕೈಟೇ ಪಾಡೋಡು ಕಾಟಾಗಿ ಕೆಲವೊಂದು ಪೇರು ಅವು ಇರು ಬೊಕ್ಕ ಬಲ್ಲೆ ಬೊಕ್ಕ ಪಾಡುಜಿ ನಿಕ್ಲ ಕೈಟೇ ಪಾಡಲೆ ಅವನ ಪಿದೈಬೋದು ಒಂದು ಪೇರು ಅవి ಬೊಕ್ಕ ಮಾರುವೆ ಬಂತು ಯಾನ್ ಮೂಲ ಕೋರಿ ಕೂಡ ಕಣೆಯಾರ ಬಿಡ್ಬು ಯಾನ್ ಈ ಅಂಗಾರೆ ಸಹಿತನ ಕೋರಿ ಪಾಡ್ನ ಕೋರಿ ಕಂತನಲ್ಲ ಪಾರಾಲೆ ಪತೊಂದು ಪೋಲಿ ಮೂಲ ಬುಡಿಯರ್ಲ ಬಲ್ಲಿ ಯಾನ್ ಕೊಂಡೊಪ್ಪಿನಲ್ಲ ಇಚ್ಚಿ ಬೊಕ್ಕ ಯಾನ್ ಪ್ರಾಣಿ ಪಕ್ಷಿ ಹಿಂಸೆ ಮಲ್ಪು ಜಾನ್
ಎನ್ನೆಲ್ಲ ರಡ್ಡು ಮರ ಅಟ್ಟು ಬಪ್ಪಂಗಾಯ ಉಂಟು ಪಕ್ಷಿಲೆಗೆ ಬಿಡ್ತೆ ಬಾರ್ಯದ ಮುಂದೆ ಬಂದಲಂಚೇನೆ ರಡ್ಡು ಹೊಡ್ಸೋ ರಡ್ಡು ಕೈಲಿ ಅನ್ ಶನಿಲಿಗೆ ಮತ್ತೆ ಬಿಡ್ಪೆ ಇಂಗ್ಲಿಷ್ ಸ್ಮಶಾನ ಬನ್ನಗ ಸುರುಕು ಮಾತೆರೆಗಳು ಸಾಮಾನ್ಯವಾದ ಮಂಡೆ ವರ್ಪಿನ ಅಲ್ಪ ಪ್ರೇತದ ಬಾಧೆ ಇಪ್ಪುಂಡು ಪಿಶಾಚಿ ಇಪ್ಪುಂಡು ಭೂತ ಇಪ್ಪುಂಡು ಇಂಚಿತ್ತಿನ ಮತ್ತ ಕತೆ ನಿಂಗುಳ್ಕೆ ಏನೊಂದಿತ್ತ ಅಂಡ್ ಇರು 22 ವರ್ಷದಿಂಚ ಇರಿಗದಾಲ ಅನುಭವ ಆತನ ಮುಲ್ಪ ಅಂಚಿತ್ತಿನದಲ್ಲ ಕತೆ ಎಂಕ್ ಯಾನು ದುಮ್ಮು ಸುರು ಯಾನು 1 ಗಂಟೆ 2 ಗಂಟೆ ಮರಣ ಮಲ್ತು ಅಂತ ಎನ್ನ ಅನ್ಬೋದಾಲ ಹೆಜ್ಜಿ ಎಂದು ಕೊಂಡ ಮುಂಡು ಎಂಜ ಗೊತ್ತುಂಡೆ ಈ ನಮ್ಮ ಮರಣ ಪೊತ್ತ ಒಂದು ಪುನಗ ಕರೆಂಟ್ ಪೋಂಡ ಈ ಮೇಯ್ ಕೈ ಒಂಚೂರು ಬ್ಯಾನೆ ದಯಪಂಡ ಈ ಒಂಜಿ ದೇಹ ನಮ್ಮ ದಪನ ಮಲ್ಪುನಾಗ ಈ ಪೂರ ಪ್ರೇತ ನಮ್ಮ ನಲಿಪೋಗೆ ನಂಗೆ ತೋಚಿ ಅವು ಈ ಕರೆಂಟ್ ಮಾತ ಇಜ್ಜಿಡ ಈ ಮೇಯ್ ಕೈ ರೇಸ್ ಹೇಳಕ್ಕೆ ಕೂತು ಈಗ ದಾಲ ಒಂಜೆ ಶಾಸ್ತ್ರ ಕುರಿ ನೀರು ಮೈತು ಮೀಪಿನಿ ಅಂತು ಬಗ್ಗೆ ಬೇತೆ ಊರು ಮಾಡ್ತಿಚ್ಚಿ ಈಗ ನಮ್ಮ ಈ ಕಜಿಪುದ ಕಾಯ್ದ ಬಾರೇದರಂಡತ್ತೆ ಒಟ್ಟೆ ತಿಪ್ಪಿ ಈಗ ಬೊಣ್ಣೆ ಪೋಂಡು ಮೈ ನೀರು ಮೈ ಪೋಣು ಐನ್ ಪೊರ್ಲು ಪೂಜೆ ಅದೇ ಪೋಂಡು ಡಿಸ್ಟಿಕ್ದ ಇನಿಮುಟ್ಟೆ ಅಂತ ತೂತಿಸಿ ಮಶಾನ ಅದೇ ತಾನು ಪುಲ್ಯ ಕೋಲ ಹೊರ ಬಂದ ಮುಳ್ಳು ಕರೆಂಟ್ ಉಪ್ಪುಜಿ ಸ್ವೀಟ್ ಲೈಟ್ ಉಪ್ಪುಜಿ ಕತ್ತಲೆಗೆ ಬತ್ತ ಉಪ್ಪು ಒಪ್ಪಾನೆ ನಂಗೆ ದಾಲ ಗೊತ್ತಿಸಿ ಎನ್ನ ಅನುಭವ ದಾಲ ಇಚ್ಚಿ ಅವ್ರ ಪಕ್ಕಡೆ ಅಂತ ಹೋಗಿ ಬೊಕ್ಕ ಪ್ರೇತ ಉಂಡು ಉಪ್ಪು ಪ್ರೇತ ಇಜ್ಜಂದ ಈ ಮಾಟ ಮಂತ್ರ ಕಲ್ಪುವೇರು ಮಾಟ ಮಂತ್ರ ಮತ್ತು ಕಲ್ಪು ಮಶಾನ ಉಪ್ಪು ಅಂಚಿನ ಐಕಲು ಒಂಜಿ ಗಣ ಬಂದುಂಡತ್ತೆ ದೇವಗಣ ಭೂತಗಣ ರಾಕ್ಷಸ ಗಣ ಈ ರಾಕ್ಷಸ ಗಣಕ್ಕೂ ಪ್ರೇತ ದಿಕ್ಕೊನಿಗೆ ನಮ್ಮ ಗಣ ಅಜ್ಜಿ ಏನ ಕಣ್ಣ ದಿಕ್ಕು ನಲ್ಲ ಈತ್ತು ಹೊರ್ತಿಚ್ಚಿ ಶವ ಸಂಸ್ಕಾರ ಆಯ್ ಬೊಕ್ಕದ ಕ್ರಮದ ಅದಪ್ಪುಂಡು ಮೂಜನೆ ದಿನ ಊರುಡು ಮಾತಾಂಡ ಬೂದಿ ಒಪ್ಪದ ಕ್ರಮ ಪಂದ ಬಂಡಾರಿ ಬರ್ತದೆ ಆ ಬೂದಿನು ಮುಟ್ಟ ಮಲ್ತದೆ ಬೊಂಡ ಕೊಡ ಮತ್ತೆ ಇನ್ನು ಒಂದು ಮಶಾನೋಡ ಉಜ್ಜಿ ಮೂಜನೆ ದಿನ ಮುಲ್ತು ಬೊಣ್ಣೆ ಕೊನೆ ರಕಲು ಟ್ರೇ ಹಿಡ್ದು ಮೂಜಿ ತಿಕ್ಕದ ಐಕ್ ವಿಧಿ ಉಂಡು ಫಸ್ಟ್ ಮೂಲು ಕಕ್ಕೆ ಬೊಂಡ ಕೊಡ 6 ಇಂಚಿನ ಮತ್ತೆ ತಿನ್ಪೇರಕುಲು ಐನ್ ಪೂರ ಇರೇಟ್ ಬಲ ಸೇರಂಡು ಆ ಕಕ್ಕೆ ಮುಟ್ಟಿಡೋದಕ್ಕೆ ಆ ಟ್ರೈಗೆ ಪೇರು ಬೊಂಡ ನೀರು అయిన ಎಲುನು ಶುದ್ಧ ಮಲ್ತು ಕೊನಪಿನಿ ಬಂದು ಸುರು ಪೇರು ಪಾಡು ಬೊಕ್ಕ ಒಂದು ಬೊಂಡದ ನೀರು ಬೊಕ್ಕ ನೀರು ಪಾರ್ದೆ ಮೂಜಿ ದಿಕ್ಕದ ಮೂಜಿ ಪೀಸ್ ಎಲು ವರ್ಮ ಪೀಸ್ ಎಲುಲ ಮೂರು ತಿಕ್ಕದ ಬೊಣ್ಣೆ ಮೂಲ ಫಸ್ಟ್ಗೆ ಕಕ್ಕೆ ಬೊಂಡ ಕೊಡ ಪೇರ ಉಂಟು ಅವು ನಮ್ಮೆಟ್ಟು ಒಂದು ಮಕ್ಕಳ ಕಟ್ಟಿಡು ಕೆಲವು ಆಚಾರ ಅಕ್ಕಲು ಮತ್ತು ಈ ಬ್ರಾಣಿಯರ್ನ ಅಕ್ಕಲ ಮೂಲಿಚ್ಚಿ ಅಕ್ಕಲ ಹೊರಂಬೋಡು ಸ್ಟಾರ್ಟ್ ಮಾಡ್ತಾರೆ ಮೂಲದಾಲ ಕಿರಿಯಜ್ಜಿ ಮುಲ್ತ ಎಲ್ಲೂ ಮಾತ್ರ ಅವು ಅಕ್ಕಲಿಟ್ಟು 5 ಬಗೆ ಪಾಡ್ಯಾರುಂಟು ಪಂಚ ಪೇರು ಬೊಂಡ ನೀರು ಜೇನುತುಪ್ಪ ತುಪ್ಪ ಪಾಡ್ದು ಅಕ್ಕಲು ಎಲ್ಲು ಕೊನೆ ಪದ್ಮನ್ನ ಇನ್ನು 22 ವರ್ಷದ ಅನುಭವ ಮರಪರ ಆವಂದಿನ ಚಿತ್ತಿನ ಒಂಜಿ ಘಟನೆದಾಲ ಮುಲ್ಪ ಆತನ ಪಂದು ಎಂಕದಾಲ ಚತುವಜ್ಜಿ ಎಕಡೆ ಪಂಡತ್ತೆ ಯಾನು ಕಾಂಟ್ರಾಕ್ಟ್ ಮಾಡ್ಬಿಡಿ 10 ವಯಸ್ಸು ಇತ್ತಿಚ್ಚಿ ಇದೇ ಬತ್ತಿನದಕ್ಕೆ ಪ್ರಾಣಿಲೇ ಖರ್ಚು ಮಾಡ್ಬೋನು ಅದೇ ಪಂಡ ಇತ್ತೊಂಜಿ ಪುನಃ ಕನಪೇರಿಡ್ ಐದು ಬೊಕ್ಕ ಐತೆ ಶವ ಸಂಸ್ಕಾರ ಬರ ಹಾಕೊಂಡು ಕೇನೋಡ ಬರ್ಚಂದು ಹಿಂಗೆ ಗೊತ್ತುಜಿ ಪದ್ಮನದಲ್ಲ ಪತ್ತೊಂದಲೆ ಬಂದಲ್ಲ ಇಂಚ ಕಾಸದಲ್ಲ ಕೊರ್ಪೇರ ಕೆಲವು ಕೊರ್ಪೇರು ಮುರಾಣಿ ಸೋಮವಾರದ ಪೋಯಿನ ಸೋಮವಾರ ದಾನಿ ಗಣಪತಿ ಯಾರು ಸಿಟಿ ಕಾರ್ಪೊರೇ ಇಂಜಿನಿಯರ್ ಆರು ಮರಣ ದಾನಿ 7 ಸಾವಿರ ಕೊಡ್ತಾರೆ ಬೊಣ್ಣೆಗೊಂಡ ನಾವು ಮೂಜಿ ಸಾವಿರ ಕೊಡ್ತೇವೆ ಮೂಜಿ ಸಾವಿರ ಕೊಡ್ದೆ ಅನ್ನ ಕಾರು ಬರ್ತಿದ್ದಾರೆ ಆರು ಇಂಜಿನಿಯರ್ ಆರ್ಲ ಅವ್ರನ್ನ ಮಗಟ್ಟ ಎನ್ನ
ಕಾರ್ ಪತ್ತಾರೆ ಅಂಡ ಈರಾದಕ್ಕೆ ಏನು ಜರ ಎರಡಲ್ಲ ಕೊರ್ನೇನು ಬಡ್ಚಿ ಬಂದ್ಬಿಜಿ ಯಾನು ದುಂಬು ದೆತೋನಂದುಚಿ ಬಿಕ್ಕನಾಟೆ ಸ್ವಾಮಿ ಎಲೆಕ್ಟ್ರಿಕಲ್ ಬಂದಿತ್ತೇನೆ ಆರ ಪುರ್ಸನ್ನೆ ಪದ್ಮಣ್ಣ ಈರು ಏತ್ ದೆತೊಂಜಿಂಡಲ್ಲ ಜನಕ್ಕುಲು ಪಿರೋಡಿ ಜಾನ್ಬೆ ಆಯ್ ಮಲ್ಲ ಜನ ದೆತೋನಜೆ ಇದು ದೆತೋನೆ ಈರ್ದಲ್ಲ ಕೇನ್ನತ್ತತ್ತೆ ಅಕ್ಕಳು ಮಂತಿನ ಬೆಲೆ ಆಗ್ಲಿ ಖುಷಿ ಆದ ಕೆಲವು ಖುಷಿ ಆದ ಕೊರ್ಪೇರು ದೆತೋನ್ಲೆ ಇರ್ನದಲ್ಲ ಪ್ರಾಣಿಲೆ ಖರ್ಚು ಮಲ್ಪೋರತ್ತೆ ಇರು ಅಲ್ತು ಬಕ್ಕ ದೆತೋನೆ ಶುರು ಮಲ್ತೀನಿ ಬಕ್ಕ ಅವು ಅಕ್ಕಳ ಬೆರಿಯ ಪೂಪಿನ ಅಕ್ಕಳು ಮೋಣೆ ತೂಪಿನ ಮುಂದೆ ಹೆಡ್ಡಾಜಿ ಕೊರಿ ಹೆಡ್ಡ ದೆತೋನೆ ಇಜ್ಜ ಆಕಳು ಕೊರ್ಜಿಯರು ಬಂದಲ್ಲ ಯಾನು ಅವಳು ಪುನೋಕು ಅನ್ನ ಮಲ್ ಪೂಜಾನು ಅದೇ ಎನ್ನ ಕ್ರಮ ಅವು ಮಲ್ಪೇನೆ ಮೂಲಂಚೆ ದುಂಬು ನೆಟ್ಟು ತಿರ್ತಗ ದಿನಕ ಕಕ್ಕೆ ಮುಟ್ಟುವಂತು ಇಸಿ ಬರ್ಸ ಬಣ್ಣ ಪಣು ಬೇಗ ಮೋಡ ಆತನು ಬರ್ಸ ಬರ್ಬೋದು ಬಲಸಲೆ ಇತ್ತೆ ನಾವು ಇದನ್ನ ಐಕ ಯಾನು ರೆಡ್ ಮೂಜಿ ಬೋತು ನುಪ್ಪುದಿ ಒಂದು ಉಪ್ಪು ಏನು ಕಕ್ಕೆಲಿ ಕಕ್ಕೆ ಬತ್ತೊಂದು ಉಪ್ಪು ಅಲ್ಲಿ ಈ ಥರ ಪುಲ್ಯಗಳು ಬತ್ತು ನುಪ್ಪು ಆಡ್ದೆ ಅದೇ ಹಾಂ ಐತೆ ನಾನು ಐತೆ ಮುಗ್ಲೆ ನುಪ್ಪು ಹಣ್ಣು ಕೊಡೋರ ಪಾಡ ನುಪ್ಪು ಇಜ್ಜಿ ಬಂದಾತಿದ್ವಿ ಆ ಮೂಲ ದಿನ ನಾಯಿ ಮತ್ತು ತಿಂದದ್ದು ಕಕ್ಕೆಲೆ ತಿಕ್ಕೊಂತುಚಿ ಕಕ್ಕೆಲೆ ಬರ್ಪ ಈ ಮನ್ ಬತ್ತಲೆಗೆ ಬರ್ಪುಂಡು ತಿನ್ನೊಂದು ಪೋಪ ಅವನು ತೂಪಿನ ಖುಷಿ ರೀ ತಿನ್ಕೊಂಡು ಅವ್ರು ಬಾರಿ ಬೈ ಅಂಕೈ ಓಲ ಎಂಚಿನ ಎನ್ನ ಪ್ರಾಣಿಲು ತಿಂದು ಬೇಟೆ ಬಾರಿ ಸಂತೋಷ ಆಗ್ತದೆ ಒಂಜಿ ಪ್ರಾಣಿ ಓಲ ಮಾರ್ಗೋ ತಿಕ್ಕಿ ಜನ ಸಾವು ಇನ್ನು ಓಡಿ ಪೋಂಡ ದಾದಾಂಡ ಮತ್ತೆ ಇಲ್ಲದ ಎರಡು ನಾಲ್ ಐನು ಪುಚ್ಚೆ ಪೋಂಡು ಒಂಜಿಯಾನ ಇಂಗ್ಲ ದೂರನಾಗ ಪುಲ್ಯಗಳು ನಾಲ್ ಕಲ್ಕಮ್ಮೇನ ಅಲ್ಪನೇ ಜೆತ್ತು ಅಂತ ಗಂಟೆ ಬುಚ್ಚಿ ಐತಾನೆ ಕಪ್ಪು ಕುಲ್ದ ಪಣ್ಣೊಂದೈತೆ ಈ ಗುಡ್ಡೆಡ್ ಬದ್ದಾಯ ಕುಲ್ದ ನೀ ಕೊಂಜದ ಬಂಡಲು ಎಂಕಲ ಮಾಡು ಬರ್ಪುಣ ಯಾಂದಾದ ಅನ್ಪುಣ ಪುಚ್ಚತ್ತೆ ಮಾಡು ಮುರಾಣಿ ಶನಿವಾರ ದುಮ್ದ ಶನಿವಾರ ದಾನಿ ಬರೆಟ್ಟು ನುಪ್ಪು ಮೀಂದ ಮುಟ್ಟೆ ಪೂರ ತಿಂತೇನೆ ಪೇಡಿಗೇರಿ ಬಿಸ್ಕೆಟ್ ಕೂಡ ಅಲ್ತ ಬಕ ಇನಿ ಮುಟ್ಟ ಪುಚ್ಚ ಹಚ್ಚಿ ಅಲ್ಪ ಪುಲ್ಯಗಳು ಬಣ್ಣವ್ರು ನೆನೆ ಪಾಪುಂಡು ಬೇಜಾರು ಹಾಪುಂಡು ದಾದ ಅನ್ಲು ಇಲ್ಲದಲ್ಲ ಅಂಚೆ ಅದೇ ಅಲ್ಲೇ ಕಕ್ಕೆ ಬರ್ಪುಂಡು ಅದೇ ಹಿಂಗೆ ಈ ಪ್ರಾಣಿಯಲ್ಲಿ ತಿಂದಂಡ ಯಾನು ಉಂಡಿ ಲೆಕ್ಕನೇ ಹಾಕ್ಬೇಕು ಅದೇ ಪ್ರಾಣಿಯಲ್ಲಿ ತಿಂದಾಡ ಅವು ಒಂಜಿ ಯಾರ ಬಿಡ್ತಿನದು ಅವು ಅಲ್ಪ ಆ ಸ್ಟೇಟ್ ಬ್ಯಾಂಕ್ ಅಲ್ಪ ಕುಲ್ಲುಜಿ ತಿರ್ಗೊಂದು ಉಪ್ಪುನು ಅಲ್ಪ ಹೋದ ಪೇರ್ದ ಬೀಳು ಕೂಡ ಸ್ಟೇಟ್ ಬ್ಯಾಂಕ್ದ ಐಟ ಅದು ಇಂಚಾರದ ಐಟ ಅದು ಕೂಡ ರಿಕ್ಷಾ ಪಾರ್ಗ ಅವು ಯಾಪ ಬರ್ಪುನು ಒಂದು ಏನು ಕಾತುಗಳು ನಾ ಬೇಕಾದ ಅಲ್ಪ ಕುಲ್ಲೊಂದು ಒಂಜಿ ಕುರ್ಸು ಬರ್ಪೇರಿ ಕುಲ್ಲೇರ ಅವು ಅಲ್ಪ ಬರ್ಪುನು ಅನ್ನಾಗ ಒಂಜಿ ಪ್ಲೇಟ್ ಅಲ್ಪ ಬಂದು ಮುಪ್ಪು ದೀಪ ಮತ್ತು ತಿಂದು ಬರ್ಪುನು ಪದ್ಮಣ್ಣ ಒಂಜಿ ಮರಣ ಪೋದು ಬತ್ತಿ ಬೊಕ್ಕ ನಮ್ಮ ಇಲ್ಲಾಗ ಪೊಗ್ಗೋಡನ ಮೀದು ಪೊಗ್ಗೋಡು ಬಂದು ಐತ ದಾದ ಅವು ಪಂಡ ಇತ್ತೆ ನಮ್ಮ ಮರಣ ಮುಟ್ಟುವ ಕ್ರಿಶ್ಚಿಯನ್ದಾಗಲು ಪೆಡಿಕೆದೊಳ ಇತ್ತು ಮುಸಲ್ಮಾನ್ ಮುಟ್ಟು ಜೇರು ಐತ ಕ್ರಿಮಿ ನಂಕಂದು ಆಪುನು ಪಂದು ಮೀಯೋಡು ಪಂದು ಬೊಕ್ಕ ದಾಲ ಮರಣ ಮುಟ್ಟುದು ಅವು ಮುಂದು ದಾಲ ಇಜ್ಜಿಗೆ ಯಾನು ಮಲ್ಲ ಸ್ವಾಮಿ ಅಣ್ಣ ವಿಕ್ರಮ ಸ್ವಾಮಿ ಕದ್ರಿ ಮಾಲೆ ಬಾರ್ದು ಅರಡಬಹುದು ಈರು ಮರಣೋ ಪೋಲೆ ಓಡೆಗೆ ಪೋಲೆ ಮೀದು ಒಂಜಿ ಬಂಜಿದೆ ತೊಂಡೆ ಮಾಲೆ ಪಾದ ಮರಣ ಪೋರೆ ಬಲ್ಲಿ ಬಂದಾಲಚ್ಚಿ ಬೊಕ್ಕ ಇವನ್ನ ನಮ್ಮ ಹಿಂದೆ ತೊಡು ಒಂಜಿ ಒಂಜಿ ಬಣ್ಣಗ ಮರಣ ಮುಟ್ಟುಂಡ ಅವು ದಾಯ ಮೀಪಿನಿಂದ ಬಂಡ ಆಯ್ತ ಕ್ರಿಮಿ ನಂಕ ಮುಂದು ಹಾಪುಂಡು ನಮ್ಮ ಇನ್ನು ಮುಟ್ಟುವ ನೀರು ಕೊರ್ಪ ಹೂ ಪಾಡುವ ಅಕ್ಕಳು ಮತ್ತು ಅಂಚೆ ಪೆಡಿಕೆದ ಒಲೆ ಐತೆ ಅದೇ ಐಕ್ ಹೊಡೆದ ಅವು ಮೀಯೋಡು ಬಂದು ಆತೆ ಪಕ್ಕದಲ್ಲ ಇಟ್ಟು ಮೀಯೋಡೆ ಬಂದದಲ್ಲ ಒಂದು ಇಚ್ಚು ಸರಕಾರದ ಮಟ್ಟದ ದಾದಾಂಡಲಿ ಸರ್ಕಾರದ ಒಂಜಿ ಕಾವಲ್ಗಾರ ಬಂದು ಸಂಬಳ ಇತ್ತಂದು ಯಾನು ಸ್ಟಾರ್ಟ್ ಸೇರ್ನಾಗ ಒಂಜಿ ಸಾರ ಇತ್ತೇನೆ ಸ್ಟಾರ್ಟಿಂಗ್ ಅಲ್ತು ಬಕ್ಕ ಅವು ರೆಡ್ ಸಾರ ಅಪ್ಪ ಜೇರ್ಲೋ ಬೇರೆ ಕಮಿಷನರ್ ರೆಡ್ ಸಾರ ಹೋದ ಬಕ್ಕ ಮೂಜಿ ಸಾರ ಅಂಡು ಒಂದೊಂದೊಂದು ಜಾಸ್ತಿ ಆದ ಇತ್ತೆ ಮುರಾಣಿ ಮುಟ್ಟ ಅಕ್ಟೋಬರ್ ಮುಟ್ಟ 13,500 ಸಂಬಳ ಇತ್ತೇನೆ ನವಂಬರ್ ಬಕ್ಕ ಕಾಂಟ್ರಾಕ್ಟ್ ಪದ್ಧತಿ ದೆತ್ತೇರು ಮಕ್ಕಳು ಪೌರ ಕಾರ್ಮಿಕ ಸರ್ಕಾರದ ನೆಟ್ಟು ಎಂಕಲ್ನ ಎನ್ನ ಪುದಾರೇಜ್ ಕೆನ್ನಾಗ ಬಂತ ಸಂಬಳ ಕೊರ್ಪುಂಡು ಸಂಬಳ ಏನು ನೇಮಕ ಮಲ್ಪನಿಕ್ಳು ಸಂಬಳ ಇಂಜ ಇಜ್ಜಿ ನಾನು ಹೆಂಗೆ ನೋಟಿಸ್ ಕೊರ್ಲಿ ಇರ್ ನಾವು ಏಜ್ ಆತನ ಬುಡ್ಲೆ ಬಂದು
ಅಲ್ತು ಪಕ್ಕದ ಐತ ಇಂಚೆ ನನ್ನ ಪಕ್ಕ ಏನು ತೂಪಾಯನು ವಾಟ್ರ್ ಕಾಪಿ ಕೊಡ್ತೀನಿ ಉಂಡು ನಿಕುಲು ನಾನು ದೀತಿನ ವಾಟ್ರ್ ಎಂಜಾಯ್ ಮಾಡಾಗ 1000 ಜನಕ್ಕೆ ಏನೋ ದೂರ ತೊಂದರೆ ಬತ್ತಂಡ ಇರೇನು ವಜಾ ಮಲ್ಬೋ ರೈಸ್ ಅಂತ ಕೊಡ್ತೇವೆ ದಾಲ 1000 ಜನಕ್ಕೆ ಆಗ್ತದೆ ನೋಟಿಸ್ ಕೊಟ್ಟು ಬಕ್ಕ ಮುರಾನಿಕಳು ಆಕಳು ಮಕ್ಕಳು ಆಫೀಸ್ ಲೆಟ್ರ್ ಕೊರಿಯರ್ ಇಂಕ್ ಪ್ರೊವಿಡೆಂಟ್ ಫಂಡ್ ಆಫೀಸಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆ ಶಕ್ತಿನಗರ ಮಶಾನ ಕಾವಲುಗಾರ ಕೆಲಸ ಮಾಡ್ತಾ ಇದ್ದ ಪದ್ಮನಾಭರಿಗೆ ಪಿಂಚಣ ಇಲ್ಲ ಪ್ರೊವಿಡೆಂಟ್ ಫಂಡ್ ಮಾತ್ರ ಬಂದು ಕೊಡ್ತೇವೆ ಅವು ಯಾವ ಪದ್ಮಣ್ಣ ಈ ಒಂದು ಸೇವೆಗಿರಿಗೆ ಏರಾಣ ಅಂಚ ಸನ್ಮಾನ ಅಂಚದಲ್ಲ ಮಂದಿರಲ್ಲಿ ಇರ್ತದೆ ಸಾಧಾರಣ 30 ಸನ್ಮಾನ ಈ ಮುರಾನ್ಲ ಗಣಪತಿ ಸರಿಪಲ್ಲ ದಕ್ಕಳು ಲೆತ್ತು ಸನ್ಮಾನ ಮಾಡ್ತಾರೆ ಕರಿಸತ್ತಿ ಮುಕ್ಕಲ್ನ ಪಂಪೆಲ್ ಗಣಪತಿದ 5 ವರ್ಷ ಐಕ್ ಸನ್ಮಾನ ಬಕ್ಕ ಮಕ್ಕಳು ವೈಟ್ ಆ್ಯಂಡ್ ಬ್ಲ್ಯಾಕ್ ಅಕ್ಕಳು ಒಂದು 5,000 ಗೌರವದಾನ ದೀತಾರೆ ರೋಟರಿ ಕ್ಲಬ್ ದಕ್ಕಳು ಫಸ್ಟ್ ಸನ್ಮಾನ ಅಲ್ದಾಗ 2ನೇ ಸನ್ಮಾನ ಅಕ್ಕಳು ಕೂಡ ಲೆತ್ತು ಮಲ್ತಾರೆ ಆ ಪಂಡ ಒಂಜಿ ಸನ್ಮಾನಿಗಳು ಮಲ್ತಾರೆ ಈಜಿ ಗವರ್ನರ್ ಇರ್ನೇ ಪುದಾರ್ ಸೆಲೆಕ್ಟ್ ಮಾಡ್ತಾರೆ ಇರ್ ಬರೋಡು ಐಟ್ ಒಂದು 5,000 ಆಯಿಂದ ಅಂಗಿಗುಂಟು ಪೊಲ್ಲ ಅಂಡ ನೂ ಅಪ್ಪನ ಬಂಡ ಈಗ ಒಂದು ಸೊಂಟ ಬೊಲ್ಲಿದ ನೂಲು ಮಲ್ತು ಪಾಡಿ ಪಂಡಾಗ ಅಕ್ಕಳು ನೆನೆಪು ಮಕ್ಕಳು ಕೊಡ್ತೀನಿ 5,000 ದೈಜಿ ನಿಮಿಟ್ಟ ಅಂಚೆನೆ ಕವರ್ ಉಂಡು ಐಕ್ ದಾದಾನ ಒಂಜಿ ಪಂಡ ಅಕ್ಕಳು ನೆನೆಪುಗು ಪದ್ಮಣ್ಣ ಗೊರ್ನಂಚಿತನ ಕಾಸು ಒಂದು ಚೂರು ಇಲ್ಲೇ ಪಾಲಾಯ್ತು ಪದ್ಮಣ್ಣಗೆ ಬಹುಪಾಲು ಪ್ರಾಣಿಲೆಗೆ ಅತ್ತನ್ನ ಪಕ್ಷಿಲೆಗೆ ಅಂಚ ಅವು ಐಕಲೆ ಒಂದು ಜೀವನ ಪನ್ಪಿನುಂಡ ಆತ್ಮ ಪನ್ಪಿನುಂಡ ಖಂಡಿತ ಇಲ್ಲ ಪದ್ಮಣ್ಣ ಎಂಕಲ್ ಒಂದು ಇಲ್ಲೇ ಚಾನಲ್ ಒಂದು ಸೊಲ್ಮೆ ಪನ್ಪಿನ ಚಿತ್ರನ ಯೂಟ್ಯೂಬ್ ಚಾನಲ್ ಅಂಚಾದು ತುಳುನಾಡದ ಸಂಸ್ಕೃತಿನ ಒರಿಪಾವಡು ಐತೆ ಒಟ್ಟಿಗೆ ತುಳುನಾಡದ ಮದುವೆ ಒಂದು ಪುನಚಿತ್ರನ ಕಥೆಗಳೇನು ಕುಡೋರು ನಮ್ಮ ನೆನಪು ಪುಟ್ಟವಾಡು ಪುನಚಿತ್ರನ ಎಲ್ಲೇ ಪ್ರಯತ್ನ ಎಂಕಲ್ ಮಲ್ತಂದಲ್ಲ ಅಂಚಾದು ಎಂಕಲ್ನೊಟ್ಟಿಗೆ ಪಾತ್ರಕತೆ ಮಲ್ತಿನ ಚಿತ್ರನ ಇರೋದು ಎಂಕಲ್ನ ಇಂಜಿ ಕಾರ್ಯಕ್ರಮದ ಸವಿ ನೆನಪು ಏಪಗಳ ಇರನ ಇಂಥ ಶಾಶ್ವತವಾದ ಉಪ್ಪಾಡು ಪುನಚಿತ್ರನ ಆಶಯದ ಹೊರಟು ಗೊರಪುನ ಚಿತ್ರನ ಇಲ್ಲೇ ಕಿರು ಕಾಣಿಕೆನು ಇರು ಮಲ್ಲ ಮನಸ್ಸಿಡು ಸ್ವೀಕಾರ ಮನ್ಪೋಡು ಈ ಭೂಮಿಡು ದೇವರೆಲ್ಲ ಜಿಮಾದಿ ಮಂಟನಿಗೆ ಎಡ್ಡೆ ಮಂಟ ನನ್ನ ಮಿತ್ತುಗಳ 10 ಜನಕ್ಕೂ ಇಂಚೇನೊಂಜಿ ಜನಕ್ಕೂ ಪರಿಚಯ ಮಲ್ತು ಕೊರಲೆ ಖಂಡಿತ ದಯಬಂಡ ಕೆಲವು ಮಶಾನ ಬಂಡ ಒಂಜಿ ಪುಣಪತ್ತವನ್ನ ಕೀಲು ಅವು ಉಪ್ಪು ಕೀಲು ಅಂಡ ಯಾನು ಮರಾಣಿ ಮೊಕ್ಕಲ ಮೂಲ ವೀಡಿಯೋ ಮಲ್ಪುನ ಬಂತೆ ಮಶಾನ ದೇವನ್ನ ಕೀಲದ ಲೆಕ್ಕ ತೂರ್ಪೇರು ನಾರು ಮಾತ್ರ ಬಿಟ್ಟು ಪೂಜೆರು ಬಂದು ಯಾನು ಏರುಗಳು ನನ್ನ 6 ಬೊಡ್ಚಿ ಬಂದೋಡು ಎನ್ನಗೈತೆ ದೀಪ ಯಾವ ಈ ನನ್ನ ಮುಲ್ತು ಪೋಲಾನ್ 6 ಪಂಡೆಡ್ಡೆ ಯಾನು 22 ವರ್ಷ ಅಂಡ್ ಈ ಮಶಾನ ಸೇರ್ದು ಸನ್ಮಾನ ಮಸ್ತದೆ ತೊಂಡಾನೆ ಅಂಡ ಮೂಲ ಬರ್ತದೆ ಏನೋ ಒಂಜಿ ಚಾನಲ್ ಮುಖಾಂತರ ನನ್ನ ಪರಿಚಯ ಮಲ್ತದೆ ಅಂತ ಪಾತೇರ್ ಪಯಣಕ್ಕೆ ಸೊಲ್ಮೆ ಚಾನಲ್ಗೆ ಏನು ಅಭಾರಿ ಆದುಲ್ಲ ಧನ್ಯವಾದ ಕೊರೋಂಗಿಲ್ಲ ಉರುಂಟು ಭೂಮಿಡು 4 ದಿನದ ಏಸ ನಮ್ಮ ಜೀವನ ಮರಟಿ ಇತ್ತಿನ ಪರಂದು ಲಕನೆ ಏಪ ತಾಳದ ಬೂರ್ವನ ಬಂದು ರತ್ನೇಶ್ ರತ್ನಮಾಲ ಬಂದ ಚಿತ್ರನ ಕವಿ ಒಂಜಿ ಗಡೆ ಬಾರಿ ಪೊರ್ಲುಡು ಬರೀತೇರು ಅಂಚಾದು ಸ್ಮಶಾನದ ಬಗ್ಗೆ ಇಂಗ್ಲಿಗೆ ಗೊತ್ತಿಜ್ಜಂದಿನ ಚಿತ್ರನ ಕೆಲವು ವಿಷಯ ಎಲ್ಲ ಪದ್ಮನಾಭರ್ನ ಬಾಯಿಡ್ ಇಂಗ್ಲಿಗೆ ಏನೊಂದು ಬತ್ತಾ ಅಂಚಾದೆ ಒಂದು ನಮ್ಮ ದುಂಬದ ಪೀಳಿಗೆಗಳ ಒಂಚೂರು ಉಪಯೋಗ ಆವು ಪನ್ಪುನ ಚಿತ್ತನ ಎಂಗಲ ಆಸೆ ಮಾತ್ರ ಅಂಚಾದು ಪದ್ಮನಾಭನಡ ಸ್ಮಶಾನದ ಬಗ್ಗೆ ಎಂಗ್ಲಿಗೆ ಎನ್ನಿ ಪದ್ಮನಾಭನ ನಿಂಗ್ಲೆ ಕಾಂಟ್ಯಾಕ್ಟ್ ಮಲ್ಪರ ಎಂಗ್ಲಿಗೆ ಸಹಕಾರ ಮಾಡಿದ ಚಿತ್ತನ ವನಿತಾ ಪ್ರಸಾದ್ ಪಂಡ ಮುಲ್ಪದ ಕಾರ್ಪೊರೇಟರ್ ವನಿತಕ್ಕನ ಕಂಡನಿ ಪ್ರಸಾದ್ ಅನ್ನಗೆ ಎಂಕುಲು ಸಾವಿರ ಸೊಲ್ಮೆನ್ ಸಂದಾಯಿತ ಅಂತಂದಲ್ಲ ಈ ಒಂಜಿ ಪದ್ಮನಾಭನ ಎಂಗ್ಲಿಗೆ ಸಂಪರ್ಕ ಮಲ್ತಿನೈಕ್ ಅಂಚಾದು ಒಂದು ಇನಿತ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಒಂದು ಜಾತ ಕತೆ ನಿಂಗಳು ಮಾತಲ್ಲ ಕೇಂದಾಂಡಿ ದುಂಬುದ ಎಪಿಸೋಡು ಕುಡೋರಣ ತಿಕ್ಕಗ ಆತನೆಟ ನಿಕಲ ಮಾತಾರಲ್ಲ ಮೋಕೆ ಐತ ಒಟ್ಟಿಗೆ ಪ್ರೋತ್ಸಾಹ ಉಪ್ಪಾಡಿ ಸೊಲ್ಮೆ ಚಾನಲ್ದ ಮಿತ್ತು ಜೈ ತುಳುನಾಡು.